ನಮಸ್ತೆ ವೀಕ್ಷಕರೇ, ಡಿವೈನ್ ಮೀಡಿಯಾ ಯೂಟ್ಯೂಬ್ ಚಾನಲ್ದ ಮಾಂತ ವೀಕ್ಷಕ ಬಂಧುಗಳಿಗೆ ಪ್ರೀತಿಪೂರ್ವಕ ಸ್ವಾಗತ. ಇಂಕ್ಲೂನಿ ಕಾಸರಗೋಡು ಜಿಲ್ಲೆದ ಪುತ್ತಿಗೆದ ಕೈತಲ್ದ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ದೇಲಂಪಾಡಿ ಈ ಕ್ಷೇತ್ರಡುಲ್ಲ. ಈ ಕ್ಷೇತ್ರದ ಅತಿ ಪುರಾತನ ಕಾಲೊಡೆತ್ತಿನಂಚಿತ್ತಿನ ಪ್ರಸಿದ್ಧ ಕಾರಣಿಕದ ಒಂಜಿ ದೇವಸ್ಥಾನ. ಈ ದೇವಸ್ಥಾನದ ಒಂಜಿ ಪರಿಚಯನ ಮಲ್ತದ್ದುಲ್ಲ. ಇತ್ತೆ ಈ ದೇವಸ್ಥಾನದ ಬಗ್ಗೆ ನಂಗೆ ಮಾಹಿತಿನ ಕೊರಿಯರುಳ್ಳರು ಮುಲ್ಪದ ಪ್ರಧಾನ ಅರ್ಚಕರಾಗಿ ನಿಂಚಿನ ಶ್ರೀ ಸುಬ್ರಹ್ಮಣ್ಯಮಯ್ಯ ಅಂಬೇರು. ಶ್ರೀ ಸುಬ್ರಹ್ಮಣ್ಯಮಯ್ಯ ಇವರೇ, ನಿಮಗೆ ಪ್ರೀತಿಪೂರ್ವಕ ಸ್ವಾಗತ. ನೀವಿಲ್ಲಿ ಪ್ರಧಾನ ಅರ್ಚಕರಾಗಿಕೊಂಡು ಕಾರ್ಯವನ್ನ ನಿರ್ವಹಿಸ್ತಾ ಇದ್ದೀರಿ. ಈ ದೇವಸ್ಥಾನದ ಬಗ್ಗೆ, ಈ ದೇವಸ್ಥಾನದ ಹಿನ್ನೆಲೆ ಬಗ್ಗೆ ಏನಾದರೂ ಒಂದು ವಿವರಣೆಯನ್ನು ನೀಡಬಹುದಾ? ಹಿನ್ನೆಲೆ ಬಗ್ಗೆ ಹೇಳುವುದಾದ್ರೆ, ಸುಮಾರು 2000 ವರ್ಷಗಳ ಇತಿಹಾಸ ಈ ಕ್ಷೇತ್ರಕ್ಕೆ ಇದೆ. 2000 ಆಳೋಪಾರಸರ ಕಾಲದಿಂದ ಈ ದೇವಸ್ಥಾನದ ಇತಿಹಾಸ ನಾವು ಕೇಳಿಕೊಂಡು ಬಂದಿದ್ದೇವೆ. ಆ ಪ್ರಕಾರ ಇಲ್ಲಿ ಅದರ ಬಗ್ಗೆ ಶಿಲಾಶಾಸನವು ಈ ಸ್ಥಳದಲ್ಲಿ ಇದೆ. ಅದೇ ರೀತಿ ಪುರಾತನ ಕಾಲದಲ್ಲಿ ಈ ಕ್ಷೇತ್ರದಲ್ಲಿ ತುಂಬ ವನ ಪ್ರದೇಶವಾಗಿತ್ತು. ಆ ಸಂದರ್ಭದಲ್ಲಿ ಋಷಿಮುನಿಗಳಿಂದ ಸ್ಥಾಪಿತವಾದ ಈ ದೇವಸ್ಥಾನ, ಇಲ್ಲಿ ಹತ್ತಿರದಲ್ಲೇ ವರದಾ ನದಿ ಹರಿತಾ ಇದೆ. ಆ ಸಂದರ್ಭದಲ್ಲಿ ಸ್ನಾನಕ್ಕೆ ಹೋದಂಥ ಆ ಸಂದರ್ಭದಲ್ಲಿ ಋಷಿಮುನಿಗಳಿಗೆ ಶಿವಲಿಂಗ ಪ್ರಾಪ್ತಿಯಾಯಿತು ಅಂತ ಇತಿಹಾಸ. ಆ ಪ್ರಾಪ್ತಿಯಾದ ಶಿವಲಿಂಗವನ್ನು ಈ ಕ್ಷೇತ್ರದಲ್ಲಿ, ಈ ಸ್ಥಳದಲ್ಲಿ ತಂದು ಪ್ರತಿಷ್ಠಾಪನೆ ಮಾಡಲಾಯಿತು. ಆನಂತರ ನಿತ್ಯ ನಿರ್ಣಯದೊಂದಿಗೆ ನಡೀತಾ ಬಂದು ಈಗ ಅನಂತರ 2006ರಲ್ಲಿ ಪುನಃ ಬ್ರಹ್ಮಕಲಶಾದಿ ಕಾರ್ಯಗಳು ನಡೆದು ಬಂದು ಈಗ ಬಹಳ ಜನಸಂಖ್ಯೆ ತುಂಬ ಬರುವಂಥ ಒಂದು ಕಾರಣೀಕವಾದ ಒಂದು ಕ್ಷೇತ್ರವಾಗಿ ಪರಿವರ್ತನೆ ಹೊಂದಿ ಹೀಗೆ ಮುಂದೆ ಸಾಗ್ತಾ ಇದೆ. ದೇವಸ್ಥಾನದ ಭಕ್ತರ ಸಂಖ್ಯೆ, ಬರುವಂತಹ ಭಕ್ತರ ಸಂಖ್ಯೆ, ಅವರಿರುವಂತಹ ಈ ದೇವಸ್ಥಾನದ ಬಗ್ಗೆ ಇರುವಂತಹ ಅಪಾರವಾದಂತಹ ವಿಶ್ವಾಸ, ಈ ರೀತಿಯಲ್ಲಿ ಈ ದೇವಸ್ಥಾನದಲ್ಲಿ ಭಕ್ತರ ಆ ಒಂದು ಅಭಿಮತದೊಂದಿಗೆ ಇಲ್ಲಿ ತಾವು ಕೂಡ ಈ ಒಂದು ಅರ್ಚಕ ಸ್ಥಾನದಲ್ಲಿ ಮುಂದುವರಿಯುತ್ತಾ ಇದ್ದೀರಿ. ಈಗ ಈ ದೇವಸ್ಥಾನ, ಕೆಲವಾರು ದೇವಸ್ಥಾನಗಳಲ್ಲಿ ಅಲ್ಲಿನ ಆ ದೇವಸ್ಥಾನಕ್ಕೆ ಪ್ರಧಾನವಾದಂತಹ ಸೇವೆಗಳು ನಡೀತಾ ಇದೆ. ಇಲ್ಲಿ ಅಂತಹ ಏನಾದರೂ ಪ್ರಧಾನವಾಗಿ ಭಕ್ತರ ಇಷ್ಟಾರ್ಥವನ್ನ ಈಡೇರಿಸುವಂತಹ ಪ್ರಧಾನ ಸೇವೆಗಳು ಯಾವುದಾದ್ರೂ ನಡೀತಾ ಇದೆಯಾ? ಅದರಲ್ಲಿ ಈಗ ಪ್ರತ್ಯೇಕವಾಗಿ ಹೇಳಬೇಕು ಅಂತ ಹೇಳಿದ್ರೆ, ಈಗ ಧನುಪೂಜೆ ದೇವರಿಗೆ ಬಹಳ ವಿಶೇಷ ಅಂತ ಹೇಳ್ತಾರೆ. ಧನುಪೂಜಾ ಸಂದರ್ಭದಲ್ಲಿ ದೇವರು ಇಲ್ಲಿ ಪ್ರತಿಷ್ಠಾಪನೆ ಆದ್ದು ಅಂತ ಈ ಧನು ಸಂಕ್ರಮಣದ ಈ ಕಾಲಘಟ್ಟದಲ್ಲಿ ದೇವರ ಈ ಸ್ಥಳದಲ್ಲಿ ಬಂದು ನೆಲೆಯಾದ್ದು ಅಂತ ಇತಿಹಾಸದಲ್ಲಿ ಹೇಳ್ತಾರೆ. ಆ ಪ್ರಕಾರ ಧನುಮಾಸದಲ್ಲಿ ದೇವರನ್ನ ಯಾರು ಆ ಪ್ರಾತಃ ಕಾಲದಲ್ಲಿ ಬಂದು ಪೂಜೆಯನ್ನ ಮಾಡ್ತಾರೆ, ಅವರ ಎಲ್ಲಾ ಇಷ್ಟಾರ್ಥಗಳನ್ನ ದೇವರು ಈಡೇರಿಸಿಕೊಡ್ತಾನೆ ಅಂತ ನಮಗೆ ಕೇಳಿದಿದ್ದದ್ದು, ಅನುಭವಕ್ಕೆ ಬಂದದ್ದು ಉಂಟು. ಅನುಭವದಲ್ಲಿ ಅನೇಕ ಕಾರ್ಯಗಳು ನಡೆದದ್ದು ಉಂಟು. ಇಲ್ಲಿ ಬಂದು ಪ್ರಾರ್ಥನೆ ಮಾಡಿ ಹೋದವರಿಗೆ ಆಗದ ಕಾರ್ಯಗಳು ಯಾವುದೂ ಇಲ್ಲ. ಭಕ್ತರ ಇಷ್ಟಾರ್ಥವನ್ನು ಈಡೇರಿಸುವಂತಹ ಒಂದು ಸೇವೆ ಅಂತ ಹೇಳಿದ್ರೆ ವಿಶೇಷವಾಗಿ ಧನುಪೂಜೆ, ನಂತರ ರುದ್ರಾಭಿಷೇಕ, ಸರ್ವ ಸೇವೆ ಇತ್ಯಾದಿ, ಶಿವಪೂಜೆ, ಇಂತಹ ಕಾರ್ಯಗಳೆಲ್ಲ ಇಲ್ಲಿ ಆಗ್ತಾ ಇದೆ. ಈಗ ಈ ದೇವಸ್ಥಾನದ ಸಾಧಾರಣವಾಗಿ ದೇವಸ್ಥಾನದ ಉಪದೇವತೆಗಳ ಬಗ್ಗೆಯೂ ನಾವು ಕೆಲವಾರು ಕಡೆಗಳಲ್ಲಿ ಕೇಳಿದ್ದೇವೆ. ಹಾಗೆ ಏನಾದರೂ ಇಲ್ಲಿ ಈ ದೇವಸ್ಥಾನದ ಪರಿಸರದಲ್ಲಿ ಉಪದೇವತೆಗಳ ಸಾನ್ನಿಧ್ಯವಿದೆಯಾ? ಉಪದೇವತೆಗಳು ಇಲ್ಲಿ ಪ್ರಧಾನವಾಗಿ ಶಾಸ್ತಾವ್ ಅಂದ್ರೆ ಎಲ್ಲ ಕಡೆ ಇರುವಂತೆ ಶಾಸ್ತಾವಲ್ಲ, ಇಲ್ಲಿ ಅಯ್ಯಪ್ಪನ ಶಾಸ್ತಾವಿನ ವಿಗ್ರಹವೇ ಇಲ್ಲಿ ಪ್ರತಿಷ್ಠಾಪನೆ ಆಗಿದೆ. ಅಂದ್ರೆ ಇಲ್ಲಿ ಪೂರ್ವಕಾಲದಿಂದಲೇ ಶಾಸ್ತಾವಿನ ಆರಾಧನೆ ನಡೀತಾ ಬಂದದ್ದು. ಅಂದ್ರೆ ಇಲ್ಲಿ ಶಾಸ್ತಾವೇ ಮೊದಲು ಇದ್ದದ್ದು ಅಂತ ಇತಿಹಾಸದ ಹೇಳುದು ಹಾಗೆ. ಶಾಸ್ತಾವು ಮೊದಲಿತ್ತು, ಮತ್ತೆ ಶಿವನ ಪ್ರತಿಷ್ಠಾಪನೆ ಆಯಿತು ಅಂತ. ಆದ ಕಾರಣ ಶಾಸ್ತಾವಿಗೆ ಇಲ್ಲಿ ಪ್ರಧಾನ ಇದಿದೆ ಶಾಸ್ತಾವಿನ. ಮತ್ತೆ ಅದಲ್ಲದೆ ರಕ್ತೇಶ್ವರಿ ಮತ್ತೆ ನಾಗ ಉಪದೇವತೆಯಾಗಿ ಆರಾಧನೆ ಮಾಡಿಕೊಂಡು ಬರ್ತಾ ಇದೆ. ನಿತ್ಯ ಪೂಜೆ ಶಾಸ್ತಾವಿಗೆ ನಿತ್ಯ ಪೂಜೆ ಇದೆ. ರಕ್ತೇಶ್ವರಿ ಮತ್ತೆ ಇದಕ್ಕೆ ಪ್ರಧಾನ ಇದರಲ್ಲಿ ಮಾತ್ರ. ಮತ್ತೆ ನೀವು ಈಗಾಗಲೇ ಹೇಳಿದಂತೆ ಇಲ್ಲಿ ವಿಶೇಷವಾಗಿ ಧನುಪೂಜೆ, ಈ ಧನುಪೂಜೆ ನಡೆಯುವಂತಹ ಸಂದರ್ಭ, ಇದರ ಸಮಯ, ಇದು ಯಾವ ರೀತಿ, ಇದರ ಬಗ್ಗೆ ಒಂದು ಮಾಹಿತಿಯನ್ನು ನೀಡಿ.
ಧನುಮ ಪೂಜೆ ಅಂದ್ರೆ ಧನುಮ ಸಂಕ್ರಮಣದಿಂದ 17ರಿಂದ ಧನು ಸಂಕ್ರಮಣದ ಮರುದಿವಸದಿಂದ ಶುರುವಾಗಿ ಮಕರ ಸಂಕ್ರಮಣದವರೆಗೆ ನಡೆಯುವಂತದ್ದು. ಧನು ಸಂಕ್ರಮಣದಿಂದ ಮಕರ ಸಂಕ್ರಮಣದವರೆಗೆ ನಡೆಯುವಂತ ನಡೆಯುವಂತದ್ದು. ಪ್ರಾತಃ ಕಾಲ 6 ಗಂಟೆಗೆ ಆ ಸೂರ್ಯೋದಯಕ್ಕೆ ಮೊದಲು ಆಗಬೇಕು ಅಂತ ಶಾಸ್ತ್ರ. ಸೂರ್ಯೋದಯಕ್ಕೆ ಮೊದಲೇ ಪೂಜೆ ಆಗಬೇಕು ಅಂತ. ಹಾಗೆ 6 ಗಂಟೆಗೆ ಇಲ್ಲಿ ನಾವು ಅದನ್ನು ನಿಶ್ಚಯ ಮಾಡಿ ಸರಿಯಾಗಿ 6 ಗಂಟೆಗೆ ಪೂಜೆ ಆಗ್ತಾ ಇದೆ. ಆ ಸಂದರ್ಭದಲ್ಲಿ ಒಂದು ದೇವರಿಗೆ ವಿಶೇಷವಾಗಿ ಹುಗ್ಗಿ ನೈವೇದ್ಯ ಅಂತ ಮಾಡ್ತೇವೆ. ವಿಶೇಷತೆ ಅದು ನೈವೇದ್ಯ. ಧನು ಪೂಜೆಗೆ ವಿಶೇಷವಾಗಿ ಹುಗ್ಗಿ ನೈವೇದ್ಯವನ್ನು ಮಾಡಬೇಕು ಅಂತ ಶಾಸ್ತ್ರ. ಹಾಗೆ ಆ ಹುಗ್ಗಿ ನೈವೇದ್ಯವನ್ನು ಮಾಡಿ ದೇವರಿಗೆ ಸಮರ್ಪಣೆ ಮಾಡ್ತೇವೆ. ಅದೇ ರೀತಿ ಆ ಸಂದರ್ಭದಲ್ಲಿ ಒಂದು ಬ್ರಾಹ್ಮಣರಿಗೆ ವಿಶೇಷವಾಗಿ ಹಸ್ತೋದಕವನ್ನು ನೀಡಿ ಆನಂತರ ದೇವರಿಗೆ ನೈವೇದ್ಯವನ್ನು ಮಾಡುವುದು ಅಂತ ಶಾಸ್ತ್ರ. ಧನಪೂಜಾ ಕ್ರಮ ಹಾಗೆ. ಈಗ ಧನುಪೂಜೆ ಮಾಡಲು ಇಚ್ಛಿಸುವಂತಹ ಭಕ್ತರು ಬರುವಂತಹ ಅಪಾರ ಭಕ್ತರು ಬರುವಂತಹ ಸಂದರ್ಭ ಅವರಿಗೇನಾದರೂ ನಿಷ್ಠೆಗಳು ನಿಯಮಗಳು ಹಾಗೇನಾದ್ರೂ ಇದೆಯಾ? ವಿಶೇಷವಾಗಿ ಅದಕ್ಕೆ ಪೂಜೆಗೆ ವಿಶೇಷವಾಗಿ ನಿಯಮಗಳೇನಿಲ್ಲ. ಸಾಧಾರಣ ಭಕ್ತರು ಮಾಡಿ ಬರುವಂತಹದ್ದು, ಸ್ನಾನ ಇತ್ಯಾದಿಗಳನ್ನು ಮಾಡಿಕೊಂಡು ಶುದ್ಧವಾಗಿ ಬಂದು ದೇವರ ಧ್ಯಾನ ಮಾಡಿ ಸೇವೆ ಮಾಡಿಸಿಕೊಂಡು ಹೋಗುವುದು. ನಿತ್ಯ ಸೇವೆಯನ್ನು ಮಾಡುವಂತಹ ಆ ಒಂದು ಮನಸ್ಸು, ಶುಭವಾದಂತಹ ಮನಸ್ಸು ಇದ್ದ ಮಾತ್ರ ಈ ಒಂದು ಸೇವೆಗೆ ಅತ್ಯಮೂಲ್ಯ. ಈಗ ನೀವು ದೇವಸ್ಥಾನದ ಬಗ್ಗೆ, ಇಲ್ಲಿ ನಡೆಯುವ ಕಾರ್ಯಕ್ರಮಗಳ ಬಗ್ಗೆ ವಿವರಣೆಯನ್ನ ನೀಡಿದಿರಿ. ನೀವು ಇಲ್ಲಿ ಅರ್ಚಕರಾಗಿದ್ದುಕೊಂಡು ದೇವಸ್ಥಾನದ ಆಡಳಿತ ಸಮಿತಿ ಇವರೊಂದಿಗಿನ ನಿಮ್ಮ ಸಂಬಂಧ ಅದು ಯಾವ ರೀತಿಯಲ್ಲಿದೆ? ಯಾವ ರೀತಿ ಅವರಿಗೆ ನಿಮಗೆ ಪ್ರೋತ್ಸಾಹವನ್ನು ನೀಡ್ತಾ ಇದ್ದಾರೆ? ಯಾವ ರೀತಿ ಈ ಸಮಿತಿಯಲ್ಲಿ ನೀವು ಅನ್ಯೋನ್ಯವಾಗಿದ್ದೀರಿ? ನಾನಿಲ್ಲಿ ಸಾಧಾರಣ ಒಂದು 20-25 ವರ್ಷದಿಂದ ಈ ದೇವಸ್ಥಾನದಲ್ಲಿ ಅರ್ಚಕ ವೃತ್ತಿಯನ್ನು ಮಾಡ್ತಾ ಇದ್ದೇನೆ. ಆ ಕಾಲಘಟ್ಟದಿಂದ ಈ ಕಾಲಘಟ್ಟದವರೆಗೆ ನಮಗೆ ದೇವಸ್ಥಾನದ ಆಡಳಿತ ಸಮಿತಿ ಬೇರೆ, ನಾವು ಬೇರೆ, ಆ ರೀತಿ ನಾವು ಯಾರನ್ನು ನೋಡಿ ಇಲ್ಲ, ಅವರು ನೋಡಿ ಇಲ್ಲ. ಅಷ್ಟು ಒಮ್ಮತದಿಂದ ಅವರು ನಾವು ಒಂದೇ ರೀತಿಯಲ್ಲಿ ಈ ದೇವಸ್ಥಾನದ ಕಾರ್ಯಗಳನ್ನು ಮಾಡ್ತಾ ಇದ್ದೇವೆ. ಇನ್ನು ಮುಂದೆಯೂ ಹಾಗೆ ಹೋಗ್ತದೆ ಅಂತ ಆ ದೇವರ ಅನುಗ್ರಹದಿಂದ ಹಾಗೆ ಹೋದ್ರೆ ಸಾಕು ಅಂತ ನಮ್ಮ ಪ್ರಾರ್ಥನೆ. ದೇವರ ಅನುಗ್ರಹ ಇದ್ರೆ ಎಲ್ಲವೂ ಸರಿಯಾಗುತ್ತೆ. ಭಕ್ತರ ಸಂಖ್ಯೆಯು ಬರ್ತಾರೆ. ಎಲ್ಲದಕ್ಕೂ ಆ ಶ್ರೀದೇವರ ಮಹಾಲಿಂಗೇಶ್ವರ ಅನುಗ್ರಹಿಸಲಿ ಎಂಬುದಾಗಿ ನಾವು ಕೂಡ ಪ್ರಾರ್ಥಿಸ್ತಾ ಇದ್ದೇವೆ. ಇತ್ತೆ ನಮ್ಮೊಟ್ಟಿಗೆ ಈ ಕ್ಷೇತ್ರದ ಬಗ್ಗೆ ವಿವರಣೆಯನ್ನು ಕೊರಿಯರುಳ್ಳರು ದೇವಸ್ಥಾನದ ಸೇವಾ ಸಮಿತಿದ ಅಧ್ಯಕ್ಷರಾಯಿನ ಶ್ರೀ ದಾಮೋದರ ದೇಲಂಪಾಡಿ. ನಮಸ್ತೆ ದಾಮೋದರಣ್ಣ. ನಮಸ್ತೆ. ಅರ್ಚಕರು ಹಲವಾರು ವಿಷಯಗಳೇನು ಈ ದೇವಸ್ಥಾನದ ಬಗ್ಗೆ ಪಂಡಿರು ಅಂಡ ಈ ದೇವಸ್ಥಾನಡು ಬಹಳ ಪ್ರತೀತಿ ಒಂದು ಪಂಡ ಧನುಪೂಜೆ ವಿಶೇಷವಾದ ಅವು ಬಾರಿ ಪ್ರಚಾರಡುಂಡು. ಭಕ್ತರ ಸಂಖ್ಯೆಲ ಮಸ್ತ್ ಈ ಜಾಗಕ್ಕೆ ಈ ಸನ್ನಿಧಿಗೆ ಬರೋದುಂಡು. ಅಪಗಂಡ ಈ ಧನುಪೂಜೆ ಮುಲ್ಪ ಪ್ರಾರಂಭ ಉಂಟು ನಿಕ್ಲೆಗೊಂಜಿ ಪ್ರೇರಣೆ ತಿಕ್ಕಿನದಾದ ಅವು ಎಂಚ ನಡತೊಂದುಂಡು, ಭಕ್ತರ ಸಂಖ್ಯೆ ಎಂಚ ಉಂಡು ನೆತ್ತ ಬಗ್ಗೆ ಒಂಜಿ ವಿವರಣೆಯನ್ನು ಕೊರಲಿ. 2006 ಇಸ್ವಿಡ್ ಈ 100 ವರ್ಷದ್ದು ದುಂಬು ನಡತನ ಒಂಜಿ ಬ್ರಹ್ಮಕಲಶ ಬೊಕ್ಕ 2006 ವರ್ಷಡಿ ಮೂಲು ಬ್ರಹ್ಮಕಲಶ ಆಪುನೆ 100 ವರ್ಷ ದುಂಬು ಐಕೆ ಮೂಲು ಎಂದು ಎಂಕಲ್ನ ಈ ಗೋಪುರಡು ಬರೆದಿತ್ತು ಇಂಚಿನ ವರ್ಷ ಒಂದು ಬ್ರಹ್ಮಕಲಶ ಆಯಿನೆ. ಅವಾಗ 5 ಬುಕ್ಕ 100 ವರ್ಷದ ಬುಕ್ಕ ಒಂಜಿ ಬ್ರಹ್ಮಕಲಶ ಆದನಾಗ ಎಂಕ್ಲಟ ಕಾಸು ಪೂರ ಇಜ್ಜಾಂಡ್ರಿ ಅಂಡ ಅನಿ ಕಾಸು ಇಜ್ಜಾಂಡ್ಲ ಎಂಕ್ಲೆ ದಾಲ ಸಾಲ ಮಿನಿ ಆವಾಂದೆ ಮತ್ತೆ ಕಾಸು ಒರಿದು ಪೂರ ಬತ್ತಂಡ್ರಿ. ಅವಾಗ ಆನಿ ನಮ್ಮ ಬ್ರಹ್ಮಕಲಶ ಆಯ್ನಿಡ್ದು ಅಪಗನ ಎಂಕಲ್ನ ತಂತ್ರಿಗಳು ದೇಲಂಪಾಡಿ ಬಾಲಕೃಷ್ಣ ತಂತ್ರಿಗಳು ಅವಾಗ ಆರೆಡ ನನ್ನ ದುಂಬುಗೆ ಎಂಚ ನಡಪೋಡು ಅಂದು ಎಂಕ್ಲೆ ಒಂಜಿ ವಿಚಾರ ವಿನಿಮಯ ಮನ್ಪೆರ ಉಂಡತಿ. ಅವಾಗ ಆನಿ ಬಂಡೇರೆ ನಿಕ್ಲು ಒಂಜಿ ಅಯ್ಯೋ ಜನ ಅಲ್ಲಾವು ನಿಕ್ಲು ಒಂಜಿ ಧನು ಪೂಜೆ ಮನ್ಪಲೆ ಈ ಗ್ರಾಮಗೂ ಎಡ್ಡೆ ಹಾಕೊಂಡು ಆ ಧನು ಪೂಜೆಗೆ ಬರ್ಪನೆಕ್ಲಿಗೆ ಪೂರ ಎಡ್ಡೆ ಹಾಕೊಂಡು ದೇವರು ಅವು ಇನ್ನು ಭಯಕ್ಕೂ ಒಂದುಂಡ್ಲೇರು ಬಂದು ಬಂಡೇರು. ಅಂಚನೆ ಈ ಗ್ರಾಮಡು ಜಾಸ್ತಿ ಹಿಂದೂಗಳನ್ನ ಸಂಖ್ಯೆ ಬಾರಿ ಕಮ್ಮಿ ಉಂಟು. ಆಂಡಲ ಅಯ್ಯೋ ಜನ ಅಲ್ಲ ಅಯ್ಯೋ ಜನ ಅಂದು ಎಂಕ್ಲ ಆರನ್ನ ಪಾತೆರನ್ನು ಎಂಕ್ಲ ಒರಿಪಾದು ಎಂಕ್ಲ ಧನು ಪೂಜೆ ಶುರು ಮಾಡ್ತಾವ. ನಿರ್ದೇಶನ ಪಾಲನೆ ಮಾಡ್ತಾವ. ಆ ಇಂದೆಡ್ದು ಬುಕ್ಕ ಅಯ್ಯೋ ಒಂದು ಬಣ್ಣ ಒಂಜಿ ದಿನಲ್ಲ ಅಯ್ಯೋ ಜನ 500 ಜನರದು ಮಿತ್ತೆ ಬತ್ತಂದು. ಅವಾಗ ಈ ಕಾಂಡೆ ಬತ್ತನಕ್ಲೇನು ನಮ್ಮ ಬಜ್ಜಿ ಬಂಜಿಗೆ ಈ ಧನುಪೂಜೆ ಬರ್ಪುನ ಇತ್ತ ವಿಶೇಷತೆ ಹೆಂಚಿನ ಬಂಡ ನಮ್ಮ ಮಾತಾ ದೇವಸ್ಥಾನಗಳ ಪೋಪ
ನಮ್ಮ ಒಂಜಿ ಇದಕ್ಕೆ ಪೋನಾಗ ಅತ್ತ ಯಾನ ಒಂಜಿ ಎಂತ ಪನ್ಪುನೆ ಒಂಜಿ ದೇವಸ್ಥಾನಕ್ಕೆ ನಮ್ಮ ಪೋನಾಗ ಐತೆ ಇಡೇಟ್ ನಂಗೆ ಬೇತದಕ್ಕೆ ಪೂರ ಪೋಯರ ನಮ್ಮ ತರೇಟ್ ಪೋನು ಅಂಡ್ ಈಡೆಗೆ ಬರ್ಪುನಕ್ಲು ಯಾನ ಧನ ಪೂಜೆಗೆ ಪೋಂದುಳ್ಳೆ ಯಾನ ಮೀದು ಎಡ್ಡೆ ಶುಭ್ರ ವಸ್ತ್ರಧಾರಿ ಅದು ಯಾನ ಪೋಡು ಆ ಬಣ್ಣಗಳ ಅಂಚನೆ ನೆನ್ತೋಣ ಧನ ಪೂಜೆ ಆಯರ ಆಂಡ ಧನ ಪೂಜೆ ಎಂದೇ ನೆನ್ತೊಂದು ಬರ್ಪೆ ಅಂಚ ಆತ್ತಲ ಅಂದೆಟ್ಟು ಭಕ್ತಿಡ್ ಬರ್ಪೇಡಿಗೆ ಬರ್ತದನಗಾಯಗ್ ಅವ ಎಂಚಿನ ಅವು ಎಂಕ್ಲ ಪಂಡ ಎಂಕ್ಲ ಒಂಜಿ ದೇವಸ್ಥಾನ ಎಂಕ್ಲೆ ಮೆಚ್ಚಾರ ಬಡೋದು ಮನ್ಪುನೆ ನೆನಪಾರು ಪ್ರತಿಯೊರೆಲ್ಲ ಮುಳು ಒಂಜಿ ಪ್ರಾರ್ಥನೆ ಮಾಡ್ತೀವಿ ಅವು ಅಕ್ಲೆಗೆ ಐತ ಫಲ ತಿಕ್ಕೊಂಡು ಬರ್ಪಿನ ಸರ್ತಿಗೆ ಈ ಬತ್ತನೇನೆ ಬರ್ಪುನಿ ಆಯ ಒರಿಯ ಮಣ್ಣಗ ಇತ್ತ ಕಾಸರೋಡ್ದು ಪೂರ ಬರ್ಪೇರು ಮಲ ಒಕ್ಕಿಲರ್ನಕ್ಲು ಪೂರ ಬರ್ಪೇರು ಅಕ್ಲು ಒರಿಯ ಬಣ್ಣಗ ಸುರುಕು ಒರಿಯ ಬರ್ಪೆ ಬುಕ್ಕದ ಸರ್ತಿ ಬಣ್ಣಗೊಂಡತೆ ಅರ್ನ ಒಂಜಿ ನಾಳೈನು ಜನಲ್ಲೆ ತುಂದು ಬರ್ಪೇರು ಒರಲತ್ ರಡು ಮೂಜಿ ಸರ್ತಿ ಬರ್ಪುನ ನಿರ್ದಿಷ್ಟ ಮಣ್ಣೊಳ್ಳೆ ಮಲ್ಲ ಅಕ್ಲು ದೇವಸ್ಥಾನ ಬೇತೊಳ್ಳೆ ಇಜ್ಜಾಂದ ಮಿನಿ ಹತ್ತು ಈಡೆ ಬರ್ತದ ಇಲ್ಲಿ ಬಂದ್ರೆ ನಮ್ಗೆ ಒಂದು ಖುಷಿ ಆಗ್ತದೆ ಅಂದ್ರೆ ಇನ್ನು ಬರುವಂತ ಕಾಣ್ತದೆ ಓ ಇವತ್ತು ನಾನು ಒಬ್ಬನೇ ಬಂದಿದ್ದೇನೆ ನನ್ನ ಮನೆಯವರನ್ನು ಕರ್ಕೊಂಡು ಬರ್ಬೇಕು ಅಂತ ಅಂಚಿನ ಒಂಜಿ ಉದ್ದೇಶ ಅಕ್ಲು ಬರ್ಪೇರು ಪ್ರಾತಃ ಕಾಲೋಡು ಆ ದೇವರನ ಮಿತ್ತಿತ್ತಿನ ಭಕ್ತಿ ಭಕ್ತಿ ವಿಶ್ವಾಸೋಡು ಬರ್ಪೇರು ಏತ್ ದೂರಡು ಎಂದು ಹಳ್ಳಿ ಅತ್ತೆ ಏತ್ ದೂರಡ್ದು ಬರ್ಪೇರು ಅಕ್ಲು ಪೂರ ಬತ್ತದ ಅಕ್ಲೆಗ್ ಪೋಣಗೊಂಡತೆ ನೆಮ್ಮದಿಡಿ ಪೋಪೇರು ಬತ್ತಿನ ಅಕ್ಲೆಗ್ ಪೂರ ಎಂಕ್ಲೊಂಜಿ ಉಪಹಾರದ ವ್ಯವಸ್ಥೆಯನ್ನು ಪೂರ ಎಂಕ್ಲು ಮನ್ಪುವ ಅವು ಏರ್ಲ ಎಂಕ್ಲನ ಕಮಿಟೆಡ್ ದಾಳ ಕೊರ್ಪುನೆ ಭಕ್ತರೇ ಕೊರ್ನ ಬೈಸಿಡ್ ಅಕ್ಲಿಗೆ ಉಪಹಾರ ಮಾಡ್ತದೆ ಕೊರ್ಪುನೆ ಆತಲ ಎಡ್ಡೆ ರೀತಿಡ್ ಅವಾದ ಜನಕ್ಲು ಪೂರ ಕೊರ್ಪುನ ಪ್ರೋತ್ಸಾಹ ಎಂಕ್ಲಿಗೆ ನನ್ನದ ಎಡ್ಡೆ ಮಾಡ್ಕೊಡುದು ಅನ್ಪುನ ಒಂಜಿ ಭಾವನೆ ಎಂಕ್ಲಿಗೆ ಬರೊಂದು ಉಂಡು ಅವು ಪೂರ ಆ ದೇವರನ ಮಾಲಿಂಗೇಶ್ವರನ ಕೃಪೆ ಅಂತ ತೋಜುಂಡು ಮೂಳು ಪ್ರತಿಯೊರಿಯೆಲ್ಲ ಬತ್ತನೆ ಎಂಕೊಂಜಿ ಜೋಕ್ಲಾತಿಜಿ 12 ವರ್ಷ ಅಂಡು ಮದ್ಮೆ ಅದು ಯಾನ ಬರ್ಪೆ ವರ್ಷ ಒಂದು ಅಂಡ ಆ ಬಾಲೆನೆಲ್ಲ ಪತ್ತೊಂದು ಯಾನ ಬರ್ಪೆ ಅಂಚಿನ ಬತ್ತನ ಉದಾಹರಣೆಗಳು ಕೆಲವು ಉಂಡು ಮುಖಮ ಇತ್ತೆ ಪೂರ ಪುಣ್ಜೋಕ್ಲೆ ತಿಕ್ಕುಜಿಂದ ಅನ್ಪಣ ಎಂದುಂಡು ಅಂಡ ಪುಣ್ಜೋಕ್ಲೆ ಮದ್ಮೆ ಆದ ತಿನ್ನಲ್ಲ ಮೂಳು ಪ್ರಾರ್ಥನೆ ಮಾಡ್ತದೆ ಬರ್ಪಿ ಸತಿ ಮದ್ಮೆ ಆದ ಅಕ್ಲು ರಡಿ ಜನಲ್ಲ ಬತ್ತದ ಮೂಳು ಸೇವೆ ಮಾಡ್ತದೆ ಪೋಪೇರು ಓಳು ಸುಳ್ಳಿ ಅಂಚಿಡ್ದು ಎಂದು ಬೆಳ್ಳಾರಿ ಅಂಚಿಡ್ದು ಪೂರ ದೂರಡ್ದು ಕುಡ್ಲಾರ್ದಂಚೆಲ್ಲ ಬರ್ಪೇರೆ ಕಾಸರಗೋಡು ಕುಡ್ಲ ಈ ಮುಳ್ಪದಕ್ಲತ್ತ ಇಡೆ ಬರ್ಪುನೆ ನಿಜವಾದಲ್ಲ ಗ್ರಾಮದಕ್ಲೆಂಚೆಲ್ಲ ಬರ್ಪೇರು ಅಂಡ ಗ್ರಾಮದ ಆತ ಜನ ಪೂರ ಇಜ್ಜಿ ಇತ್ತೆ ಇರು ಗ್ರಾಮದವಿಂದೇ ಪಂಡರು ಇತ್ತೆ ಕೆಲವು ದೇವಸ್ಥಾನ ಇಂಚಿನ ಗ್ರಾಮಗಿಂದೇ ಸೀಮಿತವಾದುಂಡು ಅಪ್ಪ ಈ ದೇವಸ್ಥಾನ ವಾ ಗ್ರಾಮಗು ಒಂಜಿ ಇದು ಅಂಗಡಿ ಮುಗರು ಗ್ರಾಮಗ ಸೇರ್ನ ಅಂಗಡಿ ಮುಗರು ಅಂದ ಅಪ್ಪಗಂಡ ಐತ ಇಡೆ ನಮ್ಮ ಮಾಂತದಿ ಕಿಳು ತೋಂದುಲ್ಲ ಒಂಜಿ ದೇವಸ್ಥಾನಕ್ಕೆ ಹೋದನ ಮುಲ್ಪದ ವಿಶೇಷವಾದ ಇಂಕ್ಲ ತೆರಿನಂಚಿನ ವಿಷಯ ಭಕ್ತರು ದೇವಸ್ಥಾನಕ್ಕೆ ಬರ್ತದನಗ ನಿಕ್ಲ ಈ ಆಡಳಿತ ಸಮಿತಿಗೆ ಅಂಚನೆ ಸ್ವಯಂ ಸೇವಕ ಬಂಧುಗಳು ನಿಕ್ಲನು ಭಾರಿ ಒಂಜಿ ಸ್ವಾಗತೋಡು ಎತ್ಕೊನುವರು ಅವೇ ರೀತಿ ಪೂಜೆ ಆಯಿ ಕೂಡಲೇ ಒಂಜಿ ಫಲಾಹಾರದ ವ್ಯವಸ್ಥೆ ಭಾರಿ ಅಡ್ಡ ವ್ಯವಸ್ಥೆ ಭಾರಿ ಒಂಜಿ ಆ ಪ್ರಾತಃ ಕಾಲದ ಪೊರ್ತುಡು ಜನಕ್ಲೆಗ್ ಬೋರ್ಡ್ ಆಯಿ ನಂಚಿದ್ದ ಒಂಜಿ ವ್ಯವಸ್ಥೆ ಇಂದನು ಮಾಂತ ಒಂಜಿ ನಿಕ್ಲೆಗ್ ಎಂಚಂದ ಮಂಡ ಒಂಜಿ ರೂಢಿಗೆ ಅಯ್ನ ಒಗ್ಗಟ್ಟು ಮಂತದ ಒಂಜಿ ತಿಂಗೊಳ್ದ ಈ ಒಂಜಿ ಕಾರ್ಯಕ್ರಮ ಒಂಜಿ ನಿತ್ಯ ನಿಕ್ಲ ಈ ಫಲಹಾರದ ವ್ಯವಸ್ಥೆ ಎಲ್ಲ ಮಂತೊಂದುಲ್ಲ ಅಪ್ಪ ಅಂದೇನಂಜಿ ಒಟ್ಟು ಸೇರ್ಸಾವುಡ್ನಂಡ ನಿಕ್ಲೆ ಒಂಜಿ ಕಷ್ಟ ಒಂದು ತೋಜುಂಡ ಅತ್ ನಿಕ್ ಮಾತಾಡ ಸಹಕಾರ ಉಂಡ ಅತ್ ಭಕ್ತ ಜನಕ್ಕುಲೆ ಅಕ್ಲದೇ ನಿಕ್ಲ ಪಂಡದ್ ಎಂಕ್ಲ ಈ ಸೇವೆ ಮಲ್ಪೊಂದು ಪನ್ಪೇರ ಅತ್ ನಿಕ್ಲಾದ ಅಕ್ಲದ ಕೆನೊಂದುಲಾರ ಇಂಚ ನಡತೊಂದುಂಡು ಪ್ರತಿ ದಿನಲ ಮುಳು ಇರು ಪಂಡ್ಲಕ್ಕನೆ ಉಪಹಾರದ ವ್ಯವಸ್ಥೆ ಸಿಹಿ ತಿಂಡಿದ ವ್ಯವಸ್ಥೆ ಪೂರ ಮನ್ಪುಡು ಎಂಕ್ಲ ಸುರುಕ್ ಮಾತ್ರ ಒಂಚೂರು ನಿಕ್ಲ ಒಂಚೂರು ಕೊರಡು ಉಂದು ಇತ್ತೆ ಪೂರ ಇತ್ತೆನೆ ಇನ್ನಿ ಸುರುತ್ತ ದಿನನೆ ಇತ್ತೆನೆ ಒಂಜಿ 10 ದಿನದ ಬುಕ್ಕಾಂಡು ಬತ್ತದಾಂಡು ಜನಕ್ಕುಲೆ ಬರ್ಬಳ ಎಂಕ ಒಂಜಿ ಎಂದು ಬುಕ್ಕಲ ಫೋನ್ ಮಾಡ್ತ ಕೇಳನೆ ಇಂಚಿನ ದಿನ ಎಂಕ ತಿಕ್ಕುವ ಅಂತ ಕೇಳುವೇರು ಅಪ್ಪಗ ಎಂಕ್ಲೆಗ ಅವು ಒಂಜಿ ಮಲ್ಲ ಆ ದೇವರನ ದಯಟು ಎಂಕ್ಲನ ಎಂದತ್ತು ಪ್ರಯತ್ನ ಆತು ಆ ದೇವರನ ದಯಟು ಎಂಕ್ಲೆಗ ಅವು ಒಂಜಿ ಮಲ್ಲ ಕಷ್ಟನೇ ಅದು ತೋಜಿ ಓ ಎಲ್ಲೆಗೇರು ಎಲ್ಲಂಜಿಗೇರು ಅಂದು ತೋಜರ ಅವ್ರು ಆಗ ಭಕ್ತಿ ಪುರ ಮಾತ ದಿನಲ್ಲ ಇಡ್ಲಿ ಸಾಂಬಾರು ಅತ್ತಂದ ದೋಸೆ ಕೊರಿಯರ್ ಆಪುಜಿ ಅಂಡ ಶನಿವಾರ ಆದಿತ್ಯಾರ ಒಂಚೂರು ಬಾಕಿತ್ತೇನ ಪೂರಲ್ಲ ಅಕ್ಲಕ್ಲೆ ಎನ್ನ ಉಪ್ಪಾಡನ್ನು ಅಂದು ಇನ್ನಿಯೇ ಬುಕ್ ಮಾಡ್ತದ ಪೋಯರು ನಾನು ಒಂಜಿ 10 ದಿನದ ಮಾತ್ರ ಬಾಕಿ ಉಲ್ಲ ಏನು ಬಾಕಿ ಪೂರ ಬುಕ್ ಆದಲ್ಲ ಆಂಡ್ ಇತ್ತೆ ವರ್ಷ ಪೋಯ್ಲೆಕ್ಕನೆ ಭಕ್ತರ ಸಂಖ್ಯೆಲ ಜಾಸ್ತಿ ಆವನುಂಡು ಧನು ಪೂಜೆ ಸೇವೆಲ ಜಾಸ್ತಿ ಆವನುಂಡೆ ಪನುಳಿ ಎಂಕಲ್ನ ಇನ್ವಿಟೇಷನ್ ತೂತಾರ ದಾಂಡು ಎಂಕಲ್ನ ಇನ್ವಿಟೇಷನ್ ದಪ್ಪ ಇತ್ತಾತನ ಎಂಕಲ್ ದಾಂಡ್ರ ಈಡೆಗ್ ಬತ್ತನಕಲ್ನ ಪೂರ
ಆ ಸೇವೆ ಮಂತನಕ್ಲ ಪೂರ ಉದಾಹರಣೆ ಎಂಕ್ಲೆ ಪುಸ್ತಕ ರೂಪಡ್ ದಾಯವಣ್ಣ ಪುಸ್ತಕ ರೂಪದ ದಿನ ಉಂಡ ಇನಿ ಎತ್ತಾಂಡ ಎಲ್ಲೆ ಇಂಚಿನ ಒಂಜಿ ಪೂಜೆ ನಡೆಸೊಂದಿತ್ತು ಇಂಚಿನ ಜನಕ್ಕಲು ಬರೋಂದಿತ್ತೇರು ಇಂಚಿನ ಸೇವೆ ಕೊಡ್ತಿರೋ ದಾಖಲೆ ಅವಳು ಅಪ್ಪ ಎಂಕ್ಲೆಡ ಕೆಲವು ಜನ ಬಂದ್ರು ಇಂದಿನ ಪೂರ ದಾಯ ಪಾಡುನೆ ಎಂದು ಒರಿಯೇ ಆತ್ಮಾರ್ಥವಾದ ಒಂಜಿ ಸೇವೆ ಮಾಡ್ತಿಂದ ಐನು ಗುರುತಿಸವಡು ಐನು ಬೊಕ್ಕ ಒಂಜಿ ದಾಖಲೆ ಅದು ಒರಿಪಾವಡು ಅನ್ಪುನ ಉದ್ದೇಶ ಇದಕ್ಕೆ ಎಂಕ್ಲೆಗೆ ಆ ನೋಟಿಸಿಗೆ ಒಂದು ಎಡ್ಡೆ ಖರ್ಚು ಬರ್ಬೋದು ಆಂಡ ಆ ಖರ್ಚು ಎಂಕ್ಲೆ ದೇವಸ್ಥಾನದ ಹಿಡಿದು ಮಿನಿ ದಾಳತ್ತು ಐಕೆ ಕೊರ್ಪುನ ಅಡ್ವರ್ಟೈಸ್ಮೆಂಟ್ ಅವು ಎಂಕ್ಲೆಗೆ ಸರಿಯಾಗ ಕಾಸು ಬರಬುಂಡು ಐತೆ ಬುಕ್ ಎಂಕ್ಲೆಗೆ ಅಡ್ವರ್ಟೈಸ್ ನನ್ನಲ್ಲ ಬುಕ್ ದಪ್ಪ ಆಪುಂಡು ಅಂತ ಎಂಕ್ಲೆಗೆ ಅಡ್ವರ್ಟೈಸ್ ದೆಪ್ಪ ಅಂತ ಕೊಡುದಿನಿ ಎಂಕ್ಲೆಗೆ ಐತೆ ಒಂದು ಖರ್ಚು ಆಂಡ ಯಾವೊಂದು ಅನ್ನೋದು ಅಂಚ ಆ ರೀತಿ ಎಂಕ್ಲು ಮನ್ತೊಂದುಲ್ಲ ಪೂರ ಮಹಾಲಿಂಗೇಶ್ವರನ ಕೃಪೆನೆ ಅತ್ತಂದು ಬೇತದಾಳ ಎಂಕ್ ಪನಿಯರ್ರೇಜಿ ಶ್ರೀದೇವರ ಅನುಗ್ರಹಡು ಈ ವಿಶೇಷವಾಹಿನಿ ಚಿತ್ರನ ಪೂಜಾ ಆ ವಿಧಿವಿಧಾನಡು ನಿಕ್ಲ ಜನಕ್ಕಲ್ನ ಭಕ್ತರ್ನಕ್ಲ ಅಕ್ಲ ಇಷ್ಟಾರ್ಥಗೂ ಸರಿಯಾದ ನಿಕ್ಲ ಆಡಳಿತ ಸಮಿತಿದಕ್ಲ ಐಕ್ ಪ್ರೋತ್ಸಾಹ ಕೊರೊಂದುಲಾರು ಅಪ್ಪಕಂದಂಡ ಇತ್ತೆ ನಮ್ಮ ಬಾಕಿದ ದೇವಸ್ಥಾನದ ವಿಷಯಕ್ಕೆ ಬರ್ಪುಂದಂಡ ಈ ಪೂಜಾ ಕಾರ್ಯಕ್ರಮ ಅಂಚನೆ ಬಾಕಿದಾರ ದೇವಸ್ಥಾನದ ಜೀರ್ಣೋದ್ಧಾರ ಅಂಚನೆ ಗೋಪುರದ ನೆತ್ತ ಯೋಜನೆಗಳು ದಲ ನಿಕ್ಲ ಉಂಡ ಅಂದ ಇತ್ತೆ ಎಂಕ್ಲನ ತೆಂಕು ಗೋಪುರಲ್ಲ ಎದುರದ ಗೋಪುರಲ್ಲ ರಡ್ಡೆ ಉಳ್ಳ ಇನ್ನು ರಾಜಗೋಪುರಲ್ಲ ಇಂಚಿಗೆ ಬಡಗು ಗೋಪುರದ ಕೆಲಸ ಆವೊಂದುಂಡು ಐತ ಪೂರ ಆಲ್ಮೋಸ್ಟ್ ಎಂಕ್ಲ ಒಂಜಿ ಮಾತಾರೆಡ್ಲ ಒಂಜಿ ಸ್ಕೀಮ್ದ ಲೆಕ್ಕ ಪೂರ ಮಂತದ ಗ್ರಾಮಸ್ಥರೆಡ ಪೂರ ಒಂಜಿ ಎಂದು ಮಂತದ ಐನ ಕೆಲಸ ಮಂತೊಂದುಂಡು ಅವು ಆಯ್ನೆಡ್ದು ಬುಕ್ಕ ಇತ್ತೆ ಪಡ್ಡೆ ಬಾಗಡ್ಲ ಗೋಪುರವನ್ನು ಪೂರ್ತಿ ಮನ್ಪೊಡು ಎಂಕ್ಲೆಗೆ ಪ್ರಶ್ನೆ ಇಡು ತೋಜುಂಡು ಪೂರ್ತಿ ಮನ್ಪೆರ ನಿಕ್ಲೆಗೆ ಇನ್ನಿ ಐಜಿಂದ ನಿಕ್ಲ ಒಂಜಿ ಫೌಂಡೇಶನ್ ಅಲ್ಲ ಪಾಡ್ದು ಬುಡೋಡು ಪನ್ಪೇರು ಅವು ಆಯ್ನ ಬುಕ್ಕ ಇತ್ತೆ 14 ವರ್ಷ ಆಂಡ್ ಎಂಕ್ಲನ ಬ್ರಹ್ಮ ಕಲಶ ಅದು ಇದು ಕೂಡಲೇ ದೇವರಿಗೆ ಒಂಜಿ ಬ್ರಹ್ಮ ಕಲಶ ಅಂದಾಜು ಮನ್ಪೊಡು ಅಂಚ ಎರಡು ಉದಾರ ದಾನಿಗಳು ತಿಕ್ಕಂಡ ಇದಕ್ಕೆ ರಾಜ ನಮ್ಮ ಗರ್ಭಗುಡಿಗೆ ಒಂಜಿ ಚೆಂಬಾಸನಂಚಿನ ಒಂಜಿ ಯೋಜನೆ ಎಲ್ಲ ಉಂಡು ಎಂಕ್ಲೆಡ್ದಾದಿತ್ತೆ ಮಂತ್ರಿರ ಬಲ್ಲಿ ಅಂಡ ಏರಾಂಡ ಸ್ಪಾನ್ಸರ್ಸ್ ಏರಾಂಡ ತಿಕ್ಕಿಯರಂಡ ಐಕೆ ಐಕೆ ಅವಳ ಮಂತದ ಒಂಜಿ ಎಡ್ಡೆ ರೀತಿದ ಒಂಜಿ ಬ್ರಹ್ಮ ಕಲಶ ಮನ್ಪೊಡು ಆ ದೇವರಿನ ಎಡ್ಡೆ ಎಂದಟ್ಟು ಆರಾಧನೆ ಮನ್ಪೇರ ಒಂಜಿ ಅವಕಾಶ ಮನ್ಪೊಡು ಅನ್ಪುನ ಎಂಕ್ಲನ ಉದ್ದೇಶ ಬೊಕ್ಕ ಎಂಕ್ಲನ ಕಮಿಟಿದ ಈಡೆಗ್ ಬತ್ತಂಡ ಇರು ಪಂಡ ರೇಕಾಡು ಎಂಚಿನ ಹೊಂಡ ಮಾತನೆಲ್ಲ ಸ್ವಾಗತ ಎಂಕ್ಲಿಗೆ ಎಂಕ್ಲನ ನಿರ್ಬಂಧ ಎಂಚಿನ ಹೊಂಡ ಪ್ರತಿ ಒರಿಯೆಲ್ಲ ಭಕ್ತಿ ಅಯನ ಮೋನೆ ತೂದ ಅಯನ ಜಾತಿ ತೂದ ಅಯನ ಇಂದು ಪಂಗಡ ತೂದ ಏರ್ಲ ಮನ್ಪೆರ ಬಲ್ಲಿ ಪ್ರತಿ ಒರಿಯೆಲ್ಲ ಈಡೇ ಬರ್ಪುನ ಪೂರ ದೇವೇರ್ನ ಭಕ್ತರು ಆ ರೀತಿ ನಿಕ್ಲ ತೂವಡು ಅನ್ಪುನ ಉದ್ದೇಶ ಅವ ಅಂಚ ತೂದ ಅನಗತುಲೆ ಇರೆಗೆ ತೋಜಂಡ ಎಂಕ್ಲ ಆಧಾರದ ಸ್ವಾಗತ ಮನ್ಪು ಅಂದು ಅವು ಆಟೋಮೆಟಿಕ್ ಆಪುನೆವು ಅವು ನಮ್ಮ ಮನಸ್ಸುಡೆ ಕಲ್ಮಸ ಇಜ್ಜಿಂದಾಂಡ ಅವು ಆಟೋಮೆಟಿಕ್ ಆಪುನ ಐತ ಫಲಲ ಬರ್ಪುನಕ್ಲೆ ಗೊತ್ತಾಪುನ ಅಪ್ಪ ಇತ ಇರು ಪಂಡರ್ ಒಂಜಿ ಬುಕಲಾತ್ ಮುಲ್ಪದ ಬಗ್ಗೆ ಒಂಜಿ ವಿಶೇಷದಾನಂದ ಈ ಊರು ಮತ ಸೌಹಾರ್ದತೆಗೆ ಒಂಜಿ ಪ್ರಸಿದ್ಧಿ ಎಂದು ಎಂಕ್ಲ ತಿರುದುಲ್ಲ ಅಂದ ಮೂಲು ಈವನ್ ಮುಸ್ಲಿಮ್ಸ್ ಮೂಲು ಈ ಭಕ್ತ ಮಹಾಶಯರಿಗೆ ಉಪಹಾರದ ಸೇವೆಯನ್ನು ಮನ್ಪುಗರು ಪ್ರತಿ ವರ್ಷ ಅಲ್ಲ ಬರ್ಪೇರು ಆಜಿ ಗಂಟೆ ಆಜೆ ಕಾಲಕ್ಕೆ ಬರ್ಪೇರು ಅಕ್ಲು ದುಂಬೆ ಅಕ್ಲನ ಒಂಜಿ ಸೇವೆದ ರೂಪಡ್ ಮಾತೆರೆಗಳ ಎಂಕ್ಲಿಗೆ ಒಂಜಿ ಮಾತ ಜನಕ್ಲಿಗೆ ಒಂಜಿ ಉಪಹಾರ ಎಂಕ್ಲನ ಲೆಕ್ಕಡು ಕೊರಡು ಅವೇ ತುಳೆ ಮತ ಸೌಹಾರ್ದ ಅಂಚಿನ ಒಂಜಿ ಸಂದರ್ಭ ಮೂಲು ಉಂಡು ಬುಕ್ಕ ಮೂಲು ಹೆಚ್ಚಿಗೆ ಅಂಚಿನ ಘರ್ಷಣೆ ಪೂರ ಅದಾಳ ಅಂಚಿನ ಇಂದುಜಿ ಎಂಕ್ಲೆಗ್ ಪೂರ ಸಪೋರ್ಟ್ ಮಾಡ್ಕೊಂಡು ಎಡ್ಡೆ ರೀತಿಡೆ ನಿಕ್ಲೆ ಮುಂದುವರಿ ಒಂದುಲ್ಲಾರು ಅಂಚನೆ ನಿಕ್ಲೆಗೀತೆ ಮುಲ್ಪದ ಈ ಕಾರ್ಯಕ್ರಮಗಳ ಹಲವಾರು ಸಂಘ ಸಂಸ್ಥೆಗಳ ಮಸ್ತ್ ಉಪಕಾರ ಸಹಕಾರ ಕೊರೊಂದುಲ್ಲೆರ್ದು ಸಂಘ ಸಂಸ್ಥೆಗಳೊಂದುಂಡ ಈ ಮುಲ್ಪದ ಇಂದೆನ್ ಪೂರ ಶುಚಿತ್ವನ ಅಂಚನೆ ಇಂದತ ಕೆಲಸಗೂ ಪೂರ ಸಂಘ ಸಂಸ್ಥೆದಕ್ಕೆಲ್ಲ ಎಂಕ್ಲೆಗೆ ಒಟ್ಟಿಗೆ ಸಹಕಾರ ಕೊರೊಂದುಲ್ಲೆರು ನನ್ನ ದುಂಬುಗಳ ಸಹಕಾರ ಬೋಡಪ್ಪ ಅಕ್ಲ ಸಹಕಾರ ಜನ ಎಂಕ್ಲೆಡ್ದು ಯಾಪನೆ ದೇವರ ಅನುಗ್ರಹ ಮಲ್ಪಡ್ದು ಬಂದು ನಮ್ಮನ್ನ ಪ್ರಾರ್ಥನೆ ಮಲ್ಪುಗ ವೀಕ್ಷಕರೇ ಇತ್ತೆ ನಮ್ಮ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನದ ಯಲಂಪಾಡಿದ ಸೇವಾ ಸಮಿತಿದ ಮಾಜಿ ಅಧ್ಯಕ್ಷರು ಶ್ರೀ ಶಂಕರಯ್ಯ ಮಾಸ್ಟರ್ ಮಂಟಪಾಡಿ ಬೇರೆ ಸೇವಾ ಸಮಿತಿದ ಮಾಜಿ ಅಧ್ಯಕ್ಷರು ಅತ್ತಂದೆ ದೇವಸ್ಥಾನದ ಮುಕ್ತೇಶ್ವರನ ಆ ಒಂಜಿ ಐಕ್ಲ ಸಂಬಂಧಪಟ್ಟ ನಂಚಿನ ವ್ಯಕ್ತಿ ಆರ್ನ ಇಲ್ಲಲು ಎಂಕ್ಲ ನಮ್ಮೊಟ್ಟಿಗೆ ಉಲ್ಲೇರು ಶ್ರೀ ಶಂಕರಯ್ಯ ಮಾಸ್ಟರ್ ನಮಸ್ತೆ ಮಾಸ್ಟರ್ ಇವರು ಇತ್ತೆ
ದೇವಸ್ಥಾನದ ಸೇವಾ ಸಮಿತಿ ಹಿಡಿತೊಂದು ಮಸ್ತ್ ಕೆಲಸ ಕಾರ್ಯಗಳನ್ನು ನಡಪ ಹೊಂದಿತ್ತಾರೆ. ಅಧ್ಯಕ್ಷರಾದಲ ಇವ್ರನ್ನ ಕರ್ತವ್ಯನು ನಿರ್ವಹಣೆ ಮಲ್ತೊಂದಿತ್ತಾರೆ. ಅಪಗಂಡ ಐತೆ ಇವ್ರ ದೇವಸ್ಥಾನದ ಆ ಮುಕ್ತೇಶ್ವರಗಳ ಅಕ್ಲೆಗಳ ನಿಕ್ಲೆಗಳ ಒಂಜಿ ಸಂಬಂಧ ಉಂಡು ಎಂಕಲ ತೆರೆದುಲ್ಲ. ಅಪ್ಪ ಐತ ಬಗ್ಗೆ ಒಂಜಿ ಮಾಹಿತಿ ಕೊರ್ಲೆ. ಮುಕ್ತೇಶ್ವರರಿಗಳ ಎಂಕ್ಲೆಗಳ ಸಂಬಂಧ ಅಂದ್ ಬಂಡ ಎಂಕ್ಲಿತ್ತ ಇಪ್ಪುನ ಇಲ್ಲು ಮುಕ್ತೇಶ್ವರ ಮನೆತನದ ಇಲ್ಲು ಆ ಇಲ್ಲದ ಮರ್ಯಾದೆವು ಇಚ್ಲಂಪಾಡಿದಾಗಲು ಆ ಮುಕ್ತೇಶ್ವರನ ಸ್ಥಾನೋಡು ಅವಳು ಬತ್ತದು ಉಂತೋಡು ಅಕ್ಲೆ ಅಪ್ಪಡು ಮುಕ್ತೇಶ್ವರನಾಗ್ಲಿ ಅಕ್ಲು ಇಜ್ಜಂದನ ಜಾಗ ಅಕ್ಲ ಬರಾಂದಾಯರ್ದಂಡ ಆ ಇಲ್ಲಲ್ಲ ಉಲ್ಲ ಅಂದ್ ಪನ್ಪುನ ನಿಲೆಟ್ಟು ಅಕ್ಕಲ್ನ ಒಪ್ಪಿಗೆದ ಮೇರೆಗೆ ಅಕ್ಕಲ್ನ ಜಾಗೆನು ಭರ್ತಿ ಮನ್ಪಡಂಚಿನ ಬೇಲೆ ಆ ಸ್ಥಾನೋಡು ನಿಕ್ಲು ಉಲ್ಲಾರ ಅಂಚಂದು ಅಕ್ಲೆ ಹಿಡ್ದು ಈ ಇಲ್ಲಾಲ್ ಹಿಡ್ದು ವಾವಾ ಕ್ಷೇತ್ರಗಳಿಗೆ ಎಂಚಿನ ಮತ್ತ ಸಂದಾಯಿತ ಆವೊಂದಿತ್ತಂದ ಅವು ಪೂರ ಅಕ್ಲು ಕೊರ್ಪುನಲೆ ಕಣಿ ಈ ಮನೆತನ ಅಂದ್ ಪನ್ಪುನ ಆ ಮಣ್ಣು ಪನ್ಪುನ ನಿಲೆಟ್ಟು ಎಂಕ್ಲ ಸಂದಾಯಿತ ಮಂತೊಂದು ಉಲ್ಲ ಅಪ್ಪ ನಿಕ್ಲ ದುಂಬುಡ್ದಂಚಿ ನಡತೊಂದು ಬತ್ತನಿಂಚಿದ್ರ ರೀತಿಡು ನಿಕ್ಲ ಈ ಮಂಟಪಾಡಿಗಿಲ್ಲದಲ್ಲೇ ಕೊಡು ಆ ರೀತಿ ಮುಂದುವರಿಯೊಂದು ಎಂದ ಬಂದ್ರೆ ಈ ಇಡೀ ಗ್ರಾಮಗೂ ಆ ಇಲ್ಲದಾಗ್ಲೆ ಗುರಿಕಾರನಾಗ್ಲೆಂದು ಲೆಕ್ಕ ಒವ್ವೇ ವಿಷಯ ನಡಪುಡಲ್ಲ ಆ ಗುರಿಕಾರನ ಇಲ್ಲದಾಗ್ಲೆ ಅಡಿಗೆ ಪೂ ಅಂಚಂದ ಅಕ್ಲು போயற ಅಕ್ಲು ಉಳ್ಳಿ ಆ ಜಾಗ ಹಿಡ್ದು ಈ ಮಣ್ಣಡು ಉಳ್ಳ ಅಂತ ಪನ್ಪುಣಿಟ್ಟು ಐಲ್ಲ ಎಂಕಲ ಸುಧಾರ್ತೊಂದು ಬರೊಂದುಲ್ಲ ಆ ರೀತಿ ಮುಂದುವರಿಯೊಂದುಲ್ಲಾರು. ಇತ್ತ ದೇವಸ್ಥಾನಡು ವಿಶೇಷವಾದ ಧನುಪೂಜಾ ಕಾರ್ಯಕ್ರಮ ನಡತೊಂದು. ಈ ಧನುಪೂಜದ ಬಗ್ಗೆ ಒಂಜಾತು ಮಾಹಿತಿ ಅವು ಎಂಚ ಪ್ರಾರಂಭ ಅವು ಇಂಚ ನಡತೊಂದುಂಡು ಅಲ್ಪದ ವ್ಯವಸ್ಥೆಗಳ ಬಗ್ಗೆ ಒಂಜಿ ಮಾಹಿತಿ ಕೊಡ್ಲಿ. ಧನುಪೂಜದ ಅಂದ್ ಬಂಡ ಐನ ಮಹಾತ್ಮ್ಯದ ಬಗ್ಗೆ ಮಾತ್ರ ಎಂಕಲು ಒಂದು ಮುದ್ರಣ ಮಲ್ತನಂಚಿನ ಕರಪತ್ರ ಕೊರ್ತ ಧನುಪೂಜೆಗೆ ಒಂಜಿ ಮಹತ್ವ ಬತ್ತನಂಚ ಅಂದ್ ಬಂಡ ಎಂಕಲ್ನ ಕ್ಷೇತ್ರ ದೇಲಂಪಾಡಿ ಮಾಲಿಂಗೇಶ್ವರ ಕ್ಷೇತ್ರ ಒವ್ವೇ ರೀತಿದ ಆದಾಯ ಆರ್ಥಿಕ ಆದಾಯ ಇತ್ತಿನಂಚಿನ ಕ್ಷೇತ್ರ ಇತ್ತಿನ ಜನಸಂಖ್ಯೆ ಒಂಜಿ ಅಜಿಪ ಶತಮಾನ ಆ ನಂಬಿಕೆದಾಗ್ಲು ಉಳ್ಳೇರು ನಂಬಿಕೆ 100 ಶತಮಾನ ಜನಕ್ಲೆಲ್ಲ ಆ ಜಾತಿ ಧರ್ಮದಾಗ್ಲ ಆ ಕ್ಷೇತ್ರದ ಬಗ್ಗೆ ನಂಬಿಕೆ ಉಂಡು ಅಂಚಿನ ಒಂದು ನಡವಳಿಕೆ ಅವಳು ನಡತೊಂದು ಅವ ಬ್ರಹ್ಮಕಲಶ ಮಾತ ಆದ ಅನಗ ತಂತ್ರದಾರ ದುಂಬುದ ತೀರುವೈನಾರು ಆರ್ಬತ್ತು ಕುಲ್ಲುದು ಬಂಡೇರು ನಿಕ್ಲು ಈ ಕ್ಷೇತ್ರದ ಬಗ್ಗೆ ಒಂಜಿ ನಿಕ್ಲು ಇಂಚಿತನ ಒಂಜಿ ಪೂಜೆ ಆರಂಭ ಮಂತೊಂದು ಬಲ್ಲಿ ಕಾಂಡೆ 6 ಗಂಟೆಗೆ ಪೂಜೆ ಆದು ಮಾತೆರೆಲ್ಲ ಒಂದು ವ್ಯವಸ್ಥೆ ಮಂತೊಂದು ಬಲ್ಲಿ ಎಂದುಕೊಂಡದ ಆರ್ನ ನಿರ್ದೇಶದ ಪ್ರಕಾರ ಬ್ರಹ್ಮಕಲಶದ ಬುಕ್ಕದ ವರ್ಷದ ಬುಕ್ಕ ಇಂಕ್ಲು ಅಲ್ಪ ಧನುಪೂಜೆ ಅಂತ ಪನ್ಪುನಂಚಿನ ಕಾರ್ಯಕ್ರಮನು ಮಲ್ತೊಂದು ಬತ್ತ ನೆಕ್ ಈ ಗ್ರಾಮದಾಗ್ಲು ಮಾತ್ರ ಎತ್ತು ಗ್ರಾಮದ ಪಿದಾಯಿದಾಗ್ಲಿಲ್ಲ ಪರವೂರ್ದಾಗ್ಲಿಲ್ಲ ಈ ಕ್ಷೇತ್ರದ ಐತಿಹ್ಯನ ಅಲ್ಪದ ಚರಿತ್ರೆಗಳನ್ನ ತೆರೆದಿನಾಗ್ಲಿ ಮಸ್ತ್ ಜನ ಬರ್ಪೇರು ಬರ್ಪೇರಂದ್ ಎಂಕ್ಲು ಅಲ್ಪ ಸುರೂಟೆ ಎಂಕ್ಲು ಮಾತೇರ್ಲ ಅಧ್ಯಕ್ಷದಿಂದ ಮಾತ್ರ ಬುಧಾರ್ಗಂದ ಬೆಂತನೆ ಮಾತೇರ್ಲ ಒರಿಯತ್ತು ಆ ಕ್ಷೇತ್ರೋಡು ಬತ್ತನಂಚಿನ ಭಕ್ತಾದಿಗಳಿಗೆ ವ್ಯವಸ್ಥೆ ಪೊರ್ಲುಡು ಮನ್ಪೋಡು ಮನ್ಪುಣಂಚಿನ ಎಂಕಲ್ನ ಆಲೋಚನೆದ ಪ್ರಕಾರ ಬತ್ತನಗಳಿಗೆ ಮಾತೆರೆಗಳು ಒಂಜಿ ಉಪಹಾರದ ವ್ಯವಸ್ಥೆ ಮನ್ಪೋಡು ಎಂಕಲ ತೀರ್ಮಾನ ಮಾಡ ಆ ಉಪಹಾರದ ವ್ಯವಸ್ಥೆ ಮಲ್ಪೋಡು ಬಂದಾಗ ಮಾತೆರ್ಲ ಸ್ವಯಂ ಆದ ಬಂಡೆ ಒಂಜಿ ದಿನ ನಮ್ಮ ಒಂಜಿ ಇಲ್ಲದಾಗ್ಲು ಕೊರ್ಕ ಅಂಚೈತೆ 30 ದಿನಕ್ಕಳ ಉಪಹಾರದ ವ್ಯವಸ್ಥೆಗಳ ಸಿಹಿ ತಿಂಡಿದ ವ್ಯವಸ್ಥೆಗಳ ಜನ ಅಲ್ಪ ತಯಾರಾದು ಅವು ಆ ನೀಡಿದ ಬುಕ್ಕಣಿ ಈ ನಡವಳಿಕೆ ನಡತೊಂದು ಬರೋದು ನೆಟ್ ಎಂಕ್ಲಿಗೆ ಕ್ಷೇತ್ರಗೂ ಉಪಕಾರ ಅಂಚಿನದು ಮಂಡ ಅಕ್ಲು ಪಂತೆರಾಜ್ಯ ಅಂತ ಗೊತ್ತೊಜ್ಜಿ ಈ ಮಾತೆರ್ಲ ಈ ಸ್ವಯಂ ಆದು ಆ ಇಲ್ಲದ ಪುದರಡು ಉಪಹಾರ ಸೇವಾ ರೂಪಡು ಕೊರಪುನ ಹಿಡ್ದಾರ ಆತ ಖರ್ಚಿ ಕ್ಷೇತ್ರವು ಕಡಿಮೆ ಬರ್ಪುಣಂಚಿನ ಆದಾಯಡು ಒಂಜಿ ಕಡಿಮೆ ಪಕ್ಷ ಒಂಜಿ 5 ಲಕ್ಷ ರೂಪಾಯಿದ ಉಲಾಯಿಡು ಎಂಕ್ಲಿಗೆ ಈ ಧನುಪೂಜೆ ಮಾತ ಆದ ಅನಗ ಒರಿಯಿಂದ ಈ ಕ್ಷೇತ್ರದ ದೈನಂದಿನ ಖರ್ಚುಗಳಿಗೆ ಅಚ್ಚ ವೆಚ್ಚಗಳಿಗೆ ಪೂರ ಅಂದೇನು ಉಪಯೋಗ ಮಂತೊಂದು ಬರೋಂದಿಲ್ಲ ಅಪ್ಪ ಕ್ಷೇತ್ರಡು ಕೆಲಸ ಮನ್ಪುಣಕ್ಲೆ ಕೊರ್ಪುಣ ಜನ ನಮ್ಮದಾಪಣ ಕೆಂಚಿತ್ತು ಧನ ಸಹಾಯ ಐನು ಸಂಬಳ ಅಂದ್ ಬನಿಯರ ಬಲ್ಲಿ ಒಂಜಿ ಎಲ್ಯ ಒಂಜಿ ಧನ ಸಹಾಯ ಕೊರ್ಪುನೇಕ್ಲ ಕ್ಷೇತ್ರಡು ಆಪುಣಂಚಿನ ಕಾರ್ಯಕ್ರಮಗಳೆಲ್ಲ ಒಂದು ಮಾತ ಉಪಯೋಗ ಬರ್ಪುಣ ನೆಡ್ದು ಮಲ್ಲ ಒಂಜಿ ವಿಷಯದ ಇದೆ ಅಂತ ಬಂದ ಬ್ರಹ್ಮಕಲಶ ಕರಿ ನೀಡಿದ ಬುಕ್ಕ ಆಡೆ ಮುಟ್ಟ ಇಡೀ ದೆಲಂಪಾಡಿ ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟದನ್ನ ಒವ್ವೇ ಗ್ರಾಮವಾಸಿಲ ಮಲ್ಲ ಏಳಿಗೆ ಎಂದಿದ್ದಾನ ಒಂಜಿ 10 ಇಲ್ಲಿಪ್ಪು ಅಂಚಿನ ಅಲ್ಪ ಐಡದ ಬುಕ್ಕ ಆ ಮಾತಾ ಭಕ್ತ ಜನಕ್ಲೆಲ್ಲ ಕಷ್ಟ ಸುಖ ಪುರ ಬತ್ತದು ಸುಖ ಬತ್ತದು ಕಷ್ಟ ಪರಿಹಾರ ಆದು ಅಲ್ತ ಅಡಿಗೆ ನರಮನೆಯಲ್ಲಕ ಬುಕ್ಕೋರಿನ ಎದುರುಡು ಉಂಟದು ನರಮನೆಯಲ್ಲಕ ಉಂತೆರತ್ತನಂಚಿನಂಜಿ ತಾಕತ್ತು ಈ ಗ್ರಾಮವಾಸಿಗಳಿಗೆ ಮಾಲಿಂಗೇಶ್ವರನ ದಯಟು ಒದಗದು ಬರ್ತದೆ ಬುಕ್ಕ ಒಂಜಿ ಅಲ್ಪ ವಿಶೇಷವಾದ ನೀ
ನಮ್ಮ ದೇಶಗೂ ನಮ್ಮ ನಾಡಿಗೂ ನಮ್ಮ ಊರಿಗೂ ಅವು ಅಗತ್ಯನ ಅವು ಆ ಕ್ಷೇತ್ರಗಳು ನಡಬಹುದು. ಅವಳು ಜಾತಿ ಭೇದ ಇದ್ದಿ, ಧರ್ಮದ ಭೇದ ಇದ್ದಿ, ಒವೇ ರೀತಿದ ನಿರ್ಬಂಧ ಇದ್ದಿ ಆ ಕ್ಷೇತ್ರ ಒಂಜಿ ಆಚಾರ ಕಟ್ಟಗಟ್ಟಲೆಂಡು ಆಡೆ ಬರ್ಪುನೆ ಅಂಗನು ಗುಜಪ್ಪುನೆ ಐನು ಪಾಲನೆ ಮನ್ಪೂಡು ಮಾತ್ರ ಅಂತಂದೆ ಆ ಜಾತಿದೆ ಈ ಜಾತಿದೆ ಆ ಧರ್ಮದ ಏನು ಮನ್ಪುಣಂಚಿನ ಒವೇ ವ್ಯತ್ಯಾಸ ಇದ್ದಿ ಆ ಇಜ್ಜಂದನೇ ಹಿಡ್ದವರ ಮಾತಾ ವಿಭಾಗದಾಗಲೆಲ್ಲ ಒಂದೇ ರೀತಿದ ಮನ್ನಣೆ ಆ ಕ್ಷೇತ್ರೋಡು ಸಮಿತಿದಾಗಲೆಲ್ಲ ಆ ಮಾಲಿಂಗೇಶ್ವರನ ದಯಟ್ಟು ಕೊರ್ಪುನ ಹಿಡ್ದವರ ಹಿಂದೂಗಳು ಮಾತ್ರ ತಂದೆ ಮುಸ್ಲಿಮರು ಕೂಡ ಅಲ್ಪ ಉಪಹಾರದ ವ್ಯವಸ್ಥೆ ಮಲ್ಪುನಂಚಿನ ಒಂಜಿ ಮೂಜಿನಾಲ್ ಇಲ್ಲದಾಗ್ಲುಲ್ಲೇರು, ಕ್ರಿಸ್ಟಿಯನ್ದಾಗ್ಲು ಕೊರ್ಪುನಗ್ಲುಲ್ಲೇರು. ಒಂಜಿ ಪೂ ಮಾರದು ಇಲ್ಲಾಲು ಚಾಕ್ರಿ ಮಾಡ್ತದು ಬದುಕುನಂಚಿನ ಒಂಜಿ ಬಾಯಮ್ಮನು ಐತ ಪುದರಡು ಒಂಜಿ ದಿನ ಸಿಹಿ ತಿಂದಿ ಈ ಮಾಲಿಂಗೇಶ್ವರನ ದಯಟ್ಟು ಏನು ಈತು ಇಂಚ ನಡಪುಣೆ ಎಂಕು ಕೊರೊಂದು ಮಂಡದು ಆರು ಬತ್ತದ ವರ್ಷೋಡು ಒಂಜಿ ದಿನ ಆರ್ನಲ್ಲಿ ಕೂಡ ಅಂಚ ಕೊರತೆ ಇಂದು ಮಾತ ನಡಪುಣೆ ಎಂಕಲ್ನ ಸಾಮರ್ಥ್ಯ ಅಂದ ಎಂಕಲ ಮಲ್ಲ ಕಾರ್ಬಾರ ಮಾಡ್ತೀರಿ ಅಂದ ಈ ಸತ್ಯದ ಮಣ್ಣೆಡುಕೊಳ್ಳದು ಅನ್ಪಣೆ ಎಂಕಲ ಪನಿಯರನೇ ತಯಾರದಿ ಇಂದು ಪೂರ ಆ ಸ್ವಾಮಿ ಮಾಲಿಂಗೇಶ್ವರ ಎಂಕಲ್ನ ಕೈಟ್ ಮನ್ಪಾವನೆ ಎಂದು ಪನ್ಪಣ ಅಂಚಿನ ಎಂಕಲ್ನ ವಿಶ್ವಾಸ ಅಂತೂ ನಿಖಿಲ್ ಮನ್ಪೈನಂಚಿತನ ಈ ಧನುಪೂಜೆ ಅಂಚಿನ ವಿಶೇಷ ಕಾರ್ಯಕ್ರಮ ಈ ಊರ್ದಕ್ಲೆಗ ಊರ್ದ ಮಾತ ಊರ್ದತ್ತು ಪರ ಊರ್ದ ಮಾಂತ ಭಕ್ತ ಜನಕ್ಲೆಗಲ ಐತ ಒಂಜಿ ಪರಿಹಾರ ತಿಕ್ಕನು ಇತ ಪರಿಪೂರ್ಣ ರಕ್ಷೆ ಶ್ರೀ ದೇವರನ ಅನುಗ್ರಹ ಮಾಂತರೆಗಳ ತಿಕ್ಕನಂದು ಇರ್ಪಾನಂದುಲಾರು. ಈ ಅನುಭವ ಈತ್ ಮಾತ್ರ ಅತ್ತಂದೆ ಈ ಮೂಲೆ ಎಂಕ್ಲು ಒಂದು ಶುರುವಾದು ನನ್ನ ಅನುಭವ ಸರಿಯಾಂಡ ಆರಂಭ ಮಲ್ತನ ಧನುಪೂಜೆ ಮಾಲಿಂಗೇಶ್ವರ ಕ್ಷೇತ್ರ ತಂತ್ರಿಗಳ ನಿರ್ದೇಶದ ಪ್ರಕಾರ ನೆನ್ನು ತೂಯಿನ ಅಂಚಿನ ಬಾಕಿದ ಕ್ಷೇತ್ರದಕ್ಕೆಲ್ಲ ಐಡ್ದು ಬುಕ್ಕ ಮಾತಾದಿಕ್ಕೆಲ್ಲ ಇಂಚನೆ ಧನುಪೂಜದ ವ್ಯವಸ್ಥೆಯನ್ನು ಮಲ್ತೊಂದುಳ್ಳರು ಓಳು ಎಂಚಿನ ಮಾಲ್ತಿರಲಿ ಎಂಕಲ್ನ ದಿರ್ಸದಿಗತ್ತು ಪ್ರತಿ ದಿಕ್ಕಟ್ಲ ಭತ್ತನಗಳು ಬಂದ್ಬಿಟ್ಟು ಧನುಪೂಜೆಯನ್ನು ನೋಡಬೇಕಾದ್ರೆ ವ್ಯವಸ್ಥೆಯನ್ನು ಕಾಣಬೇಕಾದ್ರೆ ಹೇಗೆ ಅಂತ ತಿಳಿಬೇಕಾದ್ರೆ ದೇಲಂಪಾಡಿಗೆ ಹೋಗಿ ಇನ್ನು ಪನ್ಪುನಾಡೆ ಮುಟ್ಟ ಎಂಕಲ್ನ ಆ ದೇವರು ಮನ್ಪಾದೇರು ಅವೆ ನಿಖಿಲ್ ಬತ್ತನಂಚಿತನ ಭಕ್ತಾದಿಗಳಿಗೆ ನಿಖಿಲ್ ಕೊರ್ಪುಣಂಚಿತನ ಆ ಒಂಜಿ ಸ್ವಾಗತ ಅಂಚಿನ ನಿಖಿಲ್ ಮಲ್ಪುಣ ಆ ಉಪಹಾರದ ವ್ಯವಸ್ಥೆ ಒಯ್ಕಲ ಇತ್ತೆ ಓ ಮಲ್ಪುಣಲ್ಲ ಇಕೊಂಜಿ ಸರಿಯಾನ ಜನ ಒಂಜಿ ಸೆಟ್ ಸಂಘದಕ್ಲ ಐಕೊಂಜಿ ವ್ಯವಸ್ಥೆಗೂ ಬೋಡು ಅಪ್ಪ ಮಾಂತೆರ್ಲ ನಿಕ್ಲೆಗ್ ಈ ಊರ್ದಕ್ಲ ಪರ ಊರ್ದ ಧನುಪೂಜೆದ ಶುರು ಆಪುನೆಗು ತುಂಬು ಎಂಕುಲಂಜಿ ಕ್ಷೇತ್ರದ ಮಹಾಸಭೆ ಲೆತ್ತದ ಇಂಚ ಇಂಚ ಅಂದು ಪನ್ಯಾರನ್ನು ಪಂಡದ ಎಂಕುಲು ಸತ್ಯ ಪಂಡನ ಪ್ರತಿಯೊಂಜೆಗ್ಲ ಬೇತೆ ಬೇತೆ ಸಮಿತಿ ಉಂಟು ದುಂಪುಗು ಬೇತೆ ಆಹಾರಗು ಬೇತೆ ಅತಿಥಿ ಸತ್ಕಾರಗು ಬೇತೆ ಭತ್ತನಗ್ಲಿನ ಕುಳ್ಳಾರ ರಿಸಿಟ್ ಕೊರಿಯರ್ ಐಕಿ ನೆಕ್ಕದ ಮತ್ತೆ ಬೇತೆ ಬೇತೆ ಜನಕುಲು ವ್ಯವಸ್ಥಿತವಾದ ಉಂಟು ಯಾಪ ಆನಿ ಮಲ್ತನ ಹಿಡಿದ ಕಂಕಲ ಬದಲಾವಣೆ ಮಲ್ಪರಜ್ಜಿ నేను ಓದುದು ನಿಖಿಲ್ ಇಂಚಿ ನಾನು ಆಂಡ ಆ ಜವಾಬ್ದಾರಿ ಮಾತ್ರ ಈರೆಗೆ ಹೊರತು ಈರು ಮಾತ್ರ ಎತ್ತ ಬೇಲೆ ಏನ್ ಮಾಡ್ಬೋದು ಉಪಹಾರದ ವ್ಯವಸ್ಥೆ ಹಿಡಿತೀನೆಲ್ಲ ಹೊರವರ ಚಪ್ಪರದ ಅಡೆಗೆ ಹೋಗಿ ಚಪ್ಪರ ಹೊಡಿತೀನೆಲ್ಲ ಹೊರವರ ವ್ಯವಸ್ಥೆ ಅಡೆಗೆ ಹೋಗಿ ಅಣ್ಣ ನಿನ್ನ ಮಾತ್ರ ತೂವನಿಯರ ಪ್ರತಿ ಒಂಜಿಗಳ ಒಳ್ಳೊಂಜಿ ಕೊರತೆ ಬರಂದಿಲ್ಲ ತೂವನಿಯರ ಐಕೆ ಐಕೆ ಪ್ರತ್ಯೇಕ ಜನಕ್ಕುಳ್ಳೆ ಎನ್ನಡತ್ತೆ ಕೆಲವುದಕ್ಕೆ ಆ ಒಂದು ಆಂಡಲ ಇಂಕ ಒಂಜಿ ವಿಷಯನು ಪನ್ನಂದೆ ಬಲ್ಲಿ ಇಂಗ್ಲು ಆಪೆದ ಬಡಕೈದ ಗೋಪುರ ಒಂದು ತೆನ್ಕೈದ ಗೋಪುರ ನಿಗ್ಲು ತೂದುಪ್ಪರ ಕ್ಷೇತ್ರ ಇಡ್ಬೋದು ಮಂಟಪ ಮತ ಇತ್ತನ ಮದಿಮೆಂದು ಸಭಾ ಮಂಟಪದ ಲೆಕ್ಕ ಇತ್ತನ ಈ ಗೋಪುರನ್ನು ಕಟ್ಟುನಂಚಿನ ಪೊರ್ತು ಇಂಗ್ಲುಡು ದುಡ್ಡು ಇತ್ತದು ಕಟ್ಟದನ್ನ ಹತ್ತು ಕ್ಷೇತ್ರವಾಸಿಗಳು ಅವಾಗ ಶುರು ಮನ್ಪುನಾಗ ಒಂಜಿ ಬೇಳೆನು ಒಂಜಿ ಜಾಗೆದಾಕ್ಲೆ ಕೊರ್ನು ಇಂಚಿಂಚಿನಗಳು ಈತಿದ್ದು ಗುಂಡಿ ಪೋಡು ಇಂಚಿಂಚಿನಗಳು ಈತು ನುಮನ್ ಪೋಡು ಮಾತಾಕೊರ್ನು ಅಂಚ ಮಾತೆರ್ಲ ಅಕಲಗಳನಾಗಿ ವಯಸ್ಸನ್ನ ಬೇಳೆಯನ್ನು ಮಲ್ತೊಂದು ಇಂದೇನು ಪೂರ ಒಂತ ಇತ್ತನ ದುಡ್ಡು ಪೂರ ಸೇಬೇಡಿ ಆತಜಿ ಈ ಗೋಪುರವನ್ನು ಮಂತೊಂದು ಬಣ್ಣಗ ಲಾಸ್ಟ್ ಆದನಗ ಒಂದೇ ದುಡ್ಡು ಕಡಿಮೆ ಆದನಗ ಗಲ್ಪುಡ್ದೊಂಜಿ ಮುಸ್ಲಿಂ ಬಾಂಧವ ಇವತ್ತನ ಎಡ್ಲೆ ಭಕ್ತಿ ಅಡೆಗೆ ಲಘು ಉಪಹಾರ ಮಾತ ಯಾಪಾಲ ಅಗ್ಲು ಮೂಜಿ ಸರ್ತಿ ಕೊರ್ಪುನಾಗ್ಲಿ ಅಗ್ಲಡ ಮಣ್ಣ ಎತ್ತರ ಬೇಂಡಿ ವരും ಅಷ್ಟೇ എങ്കിൽ മാത്രല്ല ഇത്തത് ഉപ്പുണ്ടാക്കണേ അപ്പൊ ഒരു 2 ലക്ഷം റുപ്യ ഉണ്ടെങ്കിൽ അത് മാടാക്കാൻ കഴിയും അതിക്ക് ബോർഡായിന ദുഡ്ഡ് ഞാൻ കുറപ്പ അൽത്തേ പണ്ടതായി പോയി നിങ്ങൾ പണി എടുപ്പിച്ചോളി എന്റെ നമ്മ കൊടുക്കാം ഞാൻ കൊടുക്കാം നമ്മ ഈട് തന്നെ പോയത് ഇത് നമ്മളെ പള്ളി ഇതും വേറെ വേറെ എന്തോ അല്ല ഞാൻ കൊടുക്കാം പക്ഷെ ಅಂಚ ಕೊಡುದು ಅದು ಬೇಲೆ ಮಾತಾದನ 1,76,000 ರೂಪಾಯಿ ಖರ್ಚಾನು ಈ ಬಿಲ್ಲನ್ನು ಮಾತ ಕೊಂಡೋದ ಕೊಡದ ನನಗ ಬಣ್ಣೆ അതെല്ലാം മാസ്റ്റേ 1,76,000 രൂപേന്റെ നിങ്ങൾ ബില്ല് കൊടുക്കണ്ട ഞാൻ ആടുന്ന നിങ്ങളോട് ഈ അമ്പലത്തിന്റെ ആളോട് പറഞ്ഞതിന് 2 ലക്ഷം റുപ്യ കൊടുക്കുന്നെന്ന് നിരീക്ഷിനി അതുകൊണ്ട് ഞാൻ ഈ 2 ലക്ഷവും തരുന്നു
ബാക്കി വന്ന പൈസ അമ്പലത്തിന്റെ എന്തിനാಗಿ നിങ്ങൾ ഉപയോഗിച്ചോളി ഇത് പണ്ടത് കൊടുത്തത് ಓಡೆ ಮುಟ್ಟದ ಪರಸ್ಪರ ಐಕ್ಯತೆ ಉಂಡು ಎಂದು ಪಂಡ ಇರೇ ಗೊಂತಿಪ್ಪು ಒಂದು ಅಲ್ಪೊಂಜಿ ಮಲ್ಲ ದುರ್ಘಟನೆ ನಡತನಾಣಿ ಬ್ರಹ್ಮಕಲಶ ಹೊಡೆದು ದುಂಬು ಆ ದುರ್ಘಟನೆ ನಡತನಂದ್ರೆ ಎಂಕ್ಲು ನಾಟಕದ ಪ್ರಾಕ್ಟೀಸ್ ಕೊಡದ ಅಪ್ಪಗ ಬತ್ತದನೆ ಆತಿ ಆ ಪೊರ್ತುಡು ಇಂದು ಗೊತ್ತಾದಾನಾಗ KS ಫ್ಯಾಮಿಲಿ ತಕಲ್ನ ಪಲ್ಲಿಡು ಇತ್ತನಂಚಿನ ಜೋಕುಲ್ಲ ಕಲ್ಪನಾ ಜೋಕುಲ್ಲ ಮುಗುಲು ಮಾತೆರ್ಲ ದೇವಸ್ಥಾನದ ಬೆಳ್ತೊಂದು ಬರ್ತದೆ ಎಂಕ್ಲ ಮಾತ ಎತ್ತುನೇಗು ದುಂಬು ಈ ಪೆಟ್ಟಾಯಿನ ಎಲ್ಲ ಮಾತೆರಲ್ನ ಅಕಲ್ನ ಗಾಡಿಡು ಪಾಡ್ದು ಅಕಲ್ ಕುಳ್ಳಾದು ಕೊಂಡಾರ ಏರ್ಪಾಡು ಮಂತದ ಆತನ ಏರ್ಪಾಡು ಮಂತದ ಆದ ಮಾತ್ರ ಅದು ನನ್ನ ಲೆತ್ತದು എന്നടನೇ ಬಂದೇರಿ ನಿಂಗ ಇದು ഞങ്ങ നോയിക്കൊള്ളുന്നു ആസ്പത്രിക്ക് പോയിട്ട് പിന്നത്തെ കാര്യം നമുക്ക് പിന്നെ നോക്കാം ഈ അമ്പലത്തിന്റെ ബാക്കി എന്തെങ്കിലും ഇതാണെന്നിട്ട് നിങ്ങൾ ഇവിടെ ഇരുന്നിട്ട് നോയിക്കോളി ഇത് ഞങ്ങ കൊണ്ടുവന്നു പണ്ടത് പോത്തിന് മാത്രത്തെ ഒരിയാണ് ಟೆಸ್ಟಿಂಗ್ ಆಪದ ಇಪದ ಮಾಡ್ತಾನೆ 1.4 ಲಕ್ಷ ರೂಪಾಯಿ ಒಂಜಿ ಇರ್ಲಿಡು ಮುಗಿತುಂಡ ಈತ್ ಪೈಸೆಲ್ನ ಒರಿಯ ಕೊಡ್ತಾನೆ ಪಿರಾ ಕೊರ್ನಗ ನಟ್ಟಿಜೆ ಎನ್ಕ ಪಡ್ಚೋ ಏಲೆ ಅಂಗಲಿ ಕೊಡ್ಕುಂದಂడి ಆತನ ನಿಕ್ಲ ಈ ಗ್ರಾಮಡು ಉಂಡು ಆತ ಒಟ್ಟಿಗೆ ಆತ ಒಗ್ಗಟ್ಟಿಡೆ ಉಳ್ಳಾರು ಒವ್ವೇ ವಿಷಯ ಆಣಲ್ಲ ಧರ್ಮ ತೂದು ಬರ್ಪುನ ಪ್ರಶ್ನೆ ಒಂಜಿ ಜಾಗೆ ಆಯ್ತು ಇತ್ತೆ ಈ ವಿಶೇಷವಾದ ಈ ದೇವಸ್ಥಾನದ ಈ ಒಂಜಿ ವ್ಯವಸ್ಥೆದ ಬಗ್ಗೆ ಪಂಡಾರು ಅವೆಲ್ತಿ ನನ್ನ ದುಂಬುಗಳ ಮುಳು ಕೆಲವಾರು ಜೀರ್ಣೋದ್ಧಾರದ ಆ ಕೆಲಸಗಳ ನಡಪೆರಂಡು ಯೋಜನೆಗಳು ಅವು ಮಾತ ಮಾಂತರನ ಸಹಕಾರಡೆ ಅದು ಬ್ರಹ್ಮ ಕಲಸ ಮನ್ಪುಣಿಚಿತ ಪಂಡಾಯ್ತು ಪನ್ನಗ ಒಂಜಿ 100 ವರ್ಷ ಮಿನಿ ಕರಿತೀನಿ ಎನ್ನೆ ಅಕಡೆ ಬಣ್ಣ ಬ್ರಹ್ಮ ಕಲಸ ಆಪುನ ಬರ್ತು ಯಾಪ ಆಯ್ನ ಒಂದು ಎಂಕ್ಲೆ ಗೊತ್ತಿ ದುಂಬುದು ಒಂಜಿ ದನ್ನ ಒಂಜಿ ದಾಖಲೆ ಉಂಡು ಪನ್ಪುನಗ ಇತ್ತೆ 16 ವರ್ಷ ಕರೀನ್ ಅಪ್ಪಗ ಬ್ರಹ್ಮ ಕಲಶ ಆವುಡು ಅನ್ಪುಣಂಚಿನ ಅಭಿಪ್ರಾಯ ಗ್ರಾಮವಾಸಿಗಳು ಮತ್ತೆ ಬರ್ತದ ಅನ್ನಗ ಅಂಚೆನೆಂಜಿ ಬ್ರಹ್ಮ ಕಲಶ ಅನ್ಪುಣೆಗಿಂಜಿ ಅರ್ಥ ಐತಿ ನಮ್ಮ ಗೆತ್ತಿಗೆಟ್ಟುಡು ಉಳ್ಳಾಂಡಲ್ಲ ಇತ್ತೆ ನಮ್ಮ ಬಡಕಾಯಿ ಬಿಡತ ಗೋಪುರ ಒಂಜಿ ಆವುಡು ಅಂಚ ಆ ಗೋಪುರನ ಮಂತೊಂದು ಬುಕ್ಕ ದಾನೆಲ್ಲ ಎಂಕ್ಲೆಡ್ದು ತೀರ್ಂಡ ಐಕೆ ವ್ಯವಸ್ಥೆ ಮಂತದು ಐನು ಮನ್ಪುಗ ಅನ್ಪುಣಂಚಿನ ಅಭಿಪ್ರಾಯ ಉಲ್ಲ ಆಯ್ತು ಬುಕ್ಕ ಐಕೆ ಒಂತೆ ಆರ್ಥಿಕ ಸಂಗ್ರಹ ಬೋಡದ ಅಕ್ಲೆ ಪಂತೇರಂದು ಗೊತ್ತಿದ್ದಿ ಆರ್ಥಿಕ ಸಂಗ್ರಹ ಬೋಡದು ಇಂಕ್ಲೊಂಜಿ ಆ ಕ್ಷೇತ್ರ ನಡಿಟ್ಟು ಪ್ರಾರ್ಥನೆ ಒಂದೊಂಜಿ ವ್ಯವಸ್ಥೆ ಪ್ರಾರಂಭ ಮಂತದ ಪ್ರತಿ ಊರಿಲ 1000 ರೂಪಾಯಿ ಕಟ್ಟದು ತಿಂಗಳು ಒಂಜಿ ರಡ್ನ ಐತಾರದಾನಿ ನರ್ಕದೆತ್ತದ 4 ಜನಕ್ಕೂ ನರ್ಕ ಕೊರ್ಪುನಿ ಆ ಏರಿಯಾಗ ಬತ್ತದಿಂದ ಆಯ ಕಟ್ಟ್ಯಾರಜ್ಜಿ ಕಟ್ಟ ಅಂದೆ ಬಾಕಿ ತಗಲು ಕಟ್ಟೊಂದು ಬರು 25ನೇ ನರ್ಕಡ್ಲ ಪರನಾಯಕ ಬುಕ್ಕ 25 ಮುಟ್ಟ ಏರು ಉಳ್ಳೇರ ಅಕ್ಲೆಗೆ ಮಾತೆರೆಗಳು ಒಂಜಿ ಬಂಪರ್ ಪ್ರೈಸ್ ಕೊರ್ಪುನ ಆಡೆ ಮುಟ್ಟ ಉಂತನಾಲೆಕು ಬಂಪರ್ ಪ್ರೈಸ್ ಕೊರ್ಪುನ ವ್ಯವಸ್ಥೆ ಮಲ್ತು ಇಂಚೆ ಮಾತ ಆನಗ ಇಂಗ್ಲೆಂಡ್ ಕಡಿಮೆ 35 ಲಕ್ಷ ರೂಪಾಯಿ ಈ ಗೋಪುರದ ವ್ಯವಸ್ಥೆಗೆ ಐಟ್ ಬರ್ಪುಂಡು ಅವು ಎಂಚ ಬರ್ಪುಂಡು ಅಂದ್ರೆ ಈ 25,000 ಕಟ್ಟುಬಾರು ಇದಕ್ಕೆ ತಿಕ್ಕುನೆ 20,000 5,000 ದೇವಸ್ಥಾನಕ್ಕೂ ಡೊನೇಷನ್ ಮಣ್ಣಗ ಮಾತೆರೆಗಳ 5,000 ಕೊಡ್ರೆ ಸಾಧ್ಯ ಆಗ ಅಪ್ಪಗ ಈ ಇಂಚಂಜಿ ಪೋನಾಗ 1,000 ಅಂದು ಬಣ್ಣಗ ಈ ದೇವಸ್ಥಾನದ ಕೆಲಸ ಒಂಜಿ ಧನ ಸಂಗ್ರಹ ಮಲ್ಪುನ ಬೇತೆ ಸಾಧಿಜ್ಜಂಗ್ಲೆ ಆತ ದಿನ ಆತ ಮನ್ಪೋಡುದು ಮನಸ್ಸುಂಡು ಉಳ್ಳಾಯಿಡು ಬೋಡೆ ಸರಿ ನೆಕ್ ಮಾತೆಲ್ಲ ಸೇರ್ದು ಈ ದೇವಸ್ಥಾನದ ಕಾರ್ಯ ಎಡ್ಡೆ ರೀತಿ ಇತ್ತೆ ನಡತ್ ಬಂದುಲ್ಲಾರು ನನ್ನ ದುಂಬುಗಳ ಆ ಅಭಿವೃದ್ಧಿ ಕೆಲಸ ಒಡ್ಲ ಮನ್ಪೇರ ಪಿದಾಡ್ದಾರು ಮಾಂತ ಕೆಲಸಲ ಎಡ್ಡೆ ರೀತಿ ಸಾಗಡೆ ಎಂಕ್ಲು ಪಿದಾಡ್ದನ ಮಾತ್ರ ಮನ್ಪವನಾರೇ ಮನ್ಪವಡು ಮಾಂತೆಕ್ಲ ಆ ದೇವರ ಅನುಗ್ರಹ ಉಪ್ಪಡ ಒಂದು ನಮ್ಮ ಮಾಂತೆರ್ಲ ಪ್ರಾರ್ಥನೆ ಮಾಡ್ತಂಗ ಇತ್ತು ಬರ್ತು ನಮ್ಮೊಟ್ಟಿಗೆ ಈ ದೇವಸ್ಥಾನದ ಬಗ್ಗೆ ಮಾಹಿತಿ ಕೊರನಂಚಿನ ಶ್ರೀ ಸೇವಾ ಸಮಿತಿ ಮಾಜಿ ಅಧ್ಯಕ್ಷರು ಶ್ರೀ ಶಂಕರ್ ರೈ ಮಾಸ್ಟರ್ ಮಂಟಪಾಡಿ ಅಂದರೆಗ್ಲ ಎಂಗ್ಲ ಡಿವೈನ್ ಮೀಡಿಯಾ ಚಾನಲ್ದ ಪರವಾದ ಹೃತ್ಪೂರ್ವಕವಾಗಿ ಧನ್ಯವಾದಗಳು ಸಮರ್ಪಿಸ ಮೀಡಿಯಾದಾಗ್ಲಿಗಳ ಎನ್ನ ಧನ್ಯವಾದ.